ಅಧ್ಯಕ್ಷತೆ ವಹಿಸಿದ ಶ್ರೀಯುತ KT ಸುವರ್ಣ ಎಂಬರಿಗೆ ಸುರೇಶ್ ಎಂಬರು ಬಂದದ್ದು ಸ್ವಾಗತವನ್ನು ಪಡೆದಕ್ಕೆ ಸ್ವಾಗತವನ್ನು ಪಡೆದಕ್ಕೆ ಕೇಳುವುದಿಲ್ಲ. ಅಲಂಕಾರ ಗುಡ್ಡದ ಮಲ್ರಾಯ ಪಾತ್ರೆ ನೆಂಚಿನ ಅಂತ ಪೂಜೆಗಳು ರಡ್ಡು ಪಾತ್ರನು ನಂಗೆ ಪೂರರೆಗಳ ನಮ್ಮ ಕಟ್ಟಳದ ಬಗ್ಗೆ ದೈವಾರಾಧನದ ಬಗ್ಗೆ ತಿರುಪತಿ ಎನ್ನ ಊರುಡು ಬರ್ತದ ಯಾನು ಈ ದೈವದ ಕಲೆ ಹೆಂಚಿನ ಕಾರಣಕ್ಕೆ ಹೆಂಚಿನ ಇಂಕ ದೈವದ ಸಂಗತಿ ಇಂದು ಗೊತ್ತಿದ್ದಾಂಡು ಆಂಡ ದೈವದ ಪೂಜೆ ಪುರಸ್ಕಾರನು ಆ ರೀತಿದ ಮಲ್ತಂದ ಆ ರೀತಿದ ಮಿತ್ತುಕೋವಳಿ ಆ ರೀತಿದ ಅವಾಗ ಅಕ್ಲೆನ ಪುದಾರು ಮಿತ್ತುಕೊಣವಳಿ ಮಲ್ಪಿಸಿನ ವಿಷಯವನ್ನು ಯಾನು ಎಲ್ಲಿಯ ಮಟ್ಟಡು ಯಾನು ತೆರಿನಂಚಿನ ವಿಷಯ ಅವಾಗ ಮಾತಿರಲ ಬರ್ಪುಣಂದತ್ತು ಆಂಡ ಸಂಸಾರ ಈ ನಮ್ಮ ಕುಟುಂಬದ ದೈವ ಬಂದಂದ ರಾಜನ್ ದೈವ ಆ ರೀತಿಡು ರಾಜನ್ ದೈವದ ಕೆಲಸವನ್ನು ಮಲ್ಕೊಡು ಆ ಕೆಲಸವನ್ನು ಮಲ್ತಂದ ಇನಿ ಕುಟುಂಬಕ್ಕೂ ಕೂಡ ಅದು ಶ್ರೇಯಸ್ಸತ್ತು ಇನಿತಾಯ್ತ ಪಾತ್ರೆ ಇನಿತ ಮಿತ್ತಾಡದ ಕುಟುಂಬದ ಸಂಸಾರದ ಇನಿ ಪಾತ್ರೆನು ಬೊಳೆರಂಗಿದ ಮಲರಾಯ ದೈವದು ಅಂತ ಕೊರತೆ ಉದುಮುದ ಪುರಾತನದ ಇತಿಹಾಸದಂದು ಅವಾಗ ಆ ಕುಟುಂಬಗೂ ಆ ಪೂಜಾರಿ ಪಾತ್ರಿ ಆ ರೀತಿ ಏನು ಕೊರ್ಲುಡೆ ಮಲ್ಪುವೇನ ಆ ಐತ ಫಲನು ಆ ಕುಟುಂಬ ಸಂಸಾರಕ್ಕೂ ಅವು ತಿಕ್ಕೊಂಡು ಮಲ್ಪಿಕ್ಕಿತ್ತನ ನಂಬಿಕೆ ಇನ್ನಿ ಇದಿತ್ತನಂತಿದ ನಮ್ಮ ಈ ಎನ್ನ ನಂಬಿಕೆ ಎಂದು ಬಂದಂದ ಯಾಲ್ಲ ಅಂಚಲಿ ಎಗ್ಲು ಕೊಟ್ಬಿಟ್ಟು ಎಲ್ಲಿ ಅಂಜಿ ಕುಟುಂಬ ಈ ತೊಂಜಿ ಇದಕ್ಕ ಕುಟುಂಬಡು ಈ ತೊಂಜಿ ಜನಕ್ಕಳು ಸೇರ್ದೇರು ಅಪಗ ಈತು ಮಲ್ಲ ಕುಟುಂಬಡು ತೀತಿನಂಜಿ ಇನ್ನಿ ದೈವದ ಪಾತ್ರೆ ಮಾಮಲ್ಲ ಭಾಗ್ಯವಂತೆ ಬಂದೆ ಅವಾಗ ಇನಿ ಎಂಕಲ್ಲ ಇನ್ನಿತ ಸಂಸಾರ ಯಾನು ಗೋಲುತ್ತೆ ನಾನು ನೋಡ್ಕೊಂಡಲ್ಲ ಒಂದು ಕುದಾರು ಬಂಜಿ ಯಾನು ಕೇಳುಲ್ಲಾತೆ ಎಂಕಿ ಬದುಕು ಕೊರಲೆ ಐಶ್ವರ್ಯ ಕೊರಲೆ ಎನ್ನುವಂಥದ್ದು ಯಾನು ದೈವಡೆಲ್ಲ ದೇವದಲ್ಲಿ ಯಾನು ಕೇಂದ್ರಿಜಿ ಎಂಕಿ ಎನ್ನ ಗಣತೆಗೆದಕ್ಕ ದೈವದ ಗಣತೆಗೆದಕ್ಕಂತನ ನನಗೆ ಮಾನ ಮರ್ಯಾದೆ ಎಂಕಿ ಕೋಲು ಬೋಂಡಲ ತಿಕ್ಕಡಂದು ಅತೇಗೇನು ನತ್ತಂದೆ ಇನಿ ಬದುಕು ಕೊರಲ ಒಂದನೇ ಅವು ಅಲ್ಲ ದೇವರ ಕೊರಲಂದ ಅವು ಪೂರ ಮುಟ್ಟಗಲ ಒಂದು ಮನ್ಪಿತ್ತು ನಮ್ಮ ಹಿರಿಯಾಕಲ್ನ ಕುದಾರು ಆ ಪ್ರಕಾರ ಇನಿತೆ ಈ ಮಿತ್ತಾಡ ಸಂಸಾರಗಳು ಸೇರ್ದು ಭಾರಿ ಬರ್ಲು ಬಂದು ಸಭೆನೇ ಮಲ್ತಿದ್ದೇರು ಈ ಸಭೆಗೆ ಪೂಜ್ಯ ಸ್ವಾಮೀಜಿಗಳನ್ನು ತರ್ಪಡ್ದು ಮಲ್ತಿದ್ದೇರು ಬಂದಂಡ ಭಾರಿ ಮಲ್ಲ ನಂಗೆ ಈ ಸಂಸಾರ ಕೊಂಚ ಪುಣ್ಯದ ಕೆಲಸ ಅವಾಗ ಈ ಸ್ವಾಮೀಜಿನಲ್ಲಿ ಎತ್ತದನ್ನು ಬಂತನ ಆರು ಮಂತನ ಪುಣ್ಯದ ಬಲ್ರು ಒಂಜಿ ಕಿಂಚಿತ್ತು ಫಲ ಅಂಡಲ್ಲ ನಂಗೆ ತಿಕ್ಕೊಂಡು ಬಂದ್ಬಿಟ್ಟಿತ್ತು ನನಗೆ ನಂಬಿಕೆ ನಮ್ಮ ಈ ಸಭೆಗೆ ಅರೇನು ಲೈದ ಅಂಜನೆ ಈ ಸಭೆಟಿತ್ತರ ಮಾತಾಡ ಗಣ್ಯರು ಬರ್ತೀರು ಅವಾಗ ಅಕ್ಕಲ ಅಂಚಿದೆ ಒಂಜಿ ಪಾತ್ರೆಯನ್ನು ಒಂಜಿ ಅಕ್ಕಲ ಮನಸ್ಸದ ಒಂಜಿ ಅಭಿಷ್ಟದ ಇತ್ತೀಚಿನ ಆ ಪಾತ್ರೆಯನ್ನು ಕೊಂದಿರುತ್ತಂದ ಅವು ಈ ಸಂಸಾರದ ಚರಿಕು ಪೊಗ್ಗುಂಡ ಅವಾಗ ನನ್ನ ನೇಡಲು ಎಡ್ಡ ರೀತಿಯ ಈ ದೈವ ಎಂಚಿನ ದೇವರು ಎಂಚಿನ ಅವಾಗ ಆಯ್ತಾ ಘನತೆ ಎಂಚಿನ ಮಹತ್ವ ಎಂಚಿನ ಅಂತ ಬಂದ್ಬಿಟ್ಟಿತ್ತಲ್ಲ ವಿಷಯನು ಇನಿ ಸಂಸಾರಗಳು ತೆರೆದು ಬರೆಯಲು ಸಾಧ್ಯ ಉಂಟು ನನ್ನ ಮಿತ್ತಿಗಳಂತೇಳಿ ಈ ಸಂಸಾರ ಮಿತ್ತಾಡ ಕುಟುಂಬದ ಸಂಸಾರ ಎಷ್ಟೋ ಸಾವಿರ ಸಂಸಾರ ಜನಗಳು ಮಾತ್ರ ಘಟ್ಟದ ಬರೆಯುವುದು ಸಮುದ್ರದ ಬರೆಯ ಉಂಟು ಅಕ್ಳು ಮಾತೇ ಅಲ್ಲ ಭಾರಿ ಕೊರ್ಲು ಭಾರಿ ಶ್ರದ್ಧಾ ಭಕ್ತಿ ಮಂಟೇನ ಅಂಡ ಈ ಮಿತ್ತಾಡ ಸಂಸಾರದ ಪುದಾರು ಎಷ್ಟೋ ವರ್ಷ ನನ್ನ ತುಂಬದ ಕಾಲಡು ಆ ರೀತಿ ಐದು ಎಡ್ಡ ರೀತಿ ಸಂಸಾರದ ಪುದಾರು ಒರಿ ಒಂದು ಮನ್ಬೇಕಿತ್ತು ನಂಬಿಕೆಯನ್ನು ಬತ್ತೊಂದು ನನ್ನ ಮಿತ್ತಿಗೆ ಈ ಸಂಸಾರ ಉತ್ತರೋತ್ತರ ಅಭಿವೃದ್ಧಿ ಶ್ರೇಯಸ್ಸನ್ನು ಕೊಣತದು ಇನಿ ಈ ಸಂಸಾರದ ಆ ದೈವನ ಪುದಾರು ಬಂದು ಹೊರಟವರನ್ನ ನಂಚಿ ನನಗೆ ಮರ್ಯಾದಿನ ಒರಿಪೇರು ಬಂದ್ಬೇಕಿತ್ತು ನನಗೆ ಆ ಪುದಾರನು ಈ ಮಿತ್ತಾಡ ಕುಟುಂಬ ಸಂಸಾರಸ್ಥರು ಮಾತ ಇತ್ತದು ಈ ಸಂಸಾರನು ಮಾತ ಪತ್ತ ಪಜೋಕುಲು ಒಂಜ ಪಜೋಕುಲು ಲೆಕ್ಕ ಭಾರಿ ಬರ್ಲುಡು ಈ ಮಿತ್ತಾಡದ ಸಂಸಾರದ ಈ ಇಲ್ಲಿ ಮಾನ ಮರ್ಯಾದಿನ ಒರಿಪುಲೆ ನನ್ನ ಮಿತ್ತಿಗೆ ಈ ಸಂಸಾರ ಎಂಜೆಂಚಿನ ಕಾರ್ಯಕ್ರಮವನ್ನು ಮನ್ಪೇರೆ ಉಂಡು ಮನ್ಪಿಟ್ಟಿದೆ ನಾವು ಈ ಪುದಾರಿಗದ ಕಂಚಿನ ಕಾರ್ಯಕ್ರಮವನ್ನು ನನ್ನ ಮಿತ್ತಿಗೆ ಮನ್ಪೇರೆ ಉಳ್ಳೇದು ಆವಾಡ ಈ ದೊಡ್ಡ ಈ ಕಾರ್ಯಕ್ರಮ ನನ್ನತ್ತೆ ಒಂತೆ ಹೊರತು ನನ್ನತ್ತೆ ದೈವದ ಇನ್ನೈತೆ ಕೆಲಸಗಳು ಮಾತಾಡ್ತೆ ಭಂಡಾರ ಏರ್ದು ಆಯ್ತಾ ನೇಮ ನೆಲೆ ಕೋಲಾಲು ಆಯರಂಡು ಅವೇ ರೀತಿ ಎಲ್ಲೆಲ್ಲ ಆಪಿಕೆತ್ತನ ಕಾರ್ಯಕ್ರಮ ಎರಡು ಮೂಜಿನಿಂತ ನಾಲ್ಕಿಂತ ಕಾರ್ಯಕ್ರಮ ಭಾರಿ ಬೋರ್ಲು ಮಲ್ಪುವರು ಮಲ್ತಿನಿಗೆ ಆಗಲಿಗೆ ಯಶಸ್ಸನ್ನು ಸುಧಾಕರ್ ಸಾಲಿಯಾನ್ ಸ್ವಾಗತವನ್ನು ಪಡೆದು ವಿನಂತಿ ಬಂದಿಲ್ಲ. ಕುಟುಂಬದ ಆಕೆ ಒಗ್ಗಟ್ಟು ಮಂತದ್ದು ಒಂದೇ ವೇದಿಕೆ ದರಿಟೀನಿ ಕುಲುದು ಮಾತಾ ಕುಟುಂಬದ ಕಷ್ಟ ಆವಡು ಸುಖ ಆವಡು ಐನು ತೂಪಿನಂಚಿನ ಭಾಗ್ಯ ಮಾತನಿಗೆ ಉಂಡು ಮನುಷ್ಯರಿಗೆ ಜೀವನಡಿಗೆ ಯೋಗಲ ಭಾಗ್ಯಲ ಬರೋಡಿಗೆ ಅಂಚಾದ ನಿಕ್ಲೆಗೆ ಯೋಗ್ಯಲ ಉಂಡು ಆ ಭಾಗ್ಯಲ ಉಂಡು ದಯಪಂಡ ಇಂಚಿನ ಒಂಜಿ ಕಾರ್ಯಕ್ರಮ ತೂಪಿನಂಚಿನ ಯೋಗ್ಯಲ ನಿಕ್ಲೆ ದೇವರು ಕೊಡ್ತೇರು ಅಂಚನ ಪಿರಾನಿಗ ಕಣ್ತುಂಬ ತೂಪಿನಂಚಿನ ಭಾಗ್ಯಲ ನಿಕ್ಲಾಡುಂಡು ಅಂಚಾದ ನಿಕ್ಕಲು ಈ ಪೊರ್ತುಡು ನಿಜವಾದ ದೇವೇರನ್ನು ನಿಕ್ಕಲು ನಿಕ್ಲೆಗೆ ಖಂಡಿತವಾದಲ ಆ ಒಂಜಿ
ಇಷ್ಟಾನ ಇಂಚಿನೊಂಡ ಇನ್ನು ಮಾತ ಕೆನ್ನಂಚಿನ ಪೊರ್ತುಲಾಗಿ ಪೊರ್ತುಲು ನಿಕ್ಲೆ ಬೈದನು ಯಾನು ಉಲ್ಲಾದಿ ಧರ್ಮರಸ ಕ್ಷೇತ್ರದ ಅಂತ ಗುರುಕಾರಲಾದ ಸೇವೆ ಮಂತೊಂದುಲ್ಲೆ ಯಾನ ಒಂಜಿ ಕಾಲಡು ಇಂಚೆನೆ ದೇವೇರು ಧರ್ಮ ಪಂಪಿನದ ಬಗ್ಗೆ ಆತೊಂಜಿ ಗೊತ್ತಿಜ್ಜಂಡು ಅಂಡ್ ಯಾರು ಹೊಲ್ತಾ ಒಂಜಿ ಕಂತದ್ದು ದಾದ ಅದನ್ನೊಂಜಿ ಅಚಾತುರ್ಯ ಏನೊಂಜಿ ಕಾರಣದ ಹತ್ರ ಎಲ್ಲ ಕೈಕೊಂಜಿ ಬಲದೀಪುನಂಚಿನ ಒಂಜಿ ಸಂಗತಿ ಬರ್ತಂಡು ಅಂಡ ಯಾನ ಆ ಪೊರ್ತುಡು ಆವು ಪಂಡದು ಒಪ್ಪುದು ಇನ್ನು ಯಾನ ಆ ಸೇವೆಯನ್ನು ದೇವರ ಶ್ರದ್ಧಾ ಭಕ್ತಿ ಪೂರ್ವಕವಾದ ಅಂತಂದ್ರೆ ಅವು ದಾದನ ಇನ್ನೊಂದು ಯೋಗ್ಯ ಅಂದ್ರೆ ಬಂದು ದಯಪಂಡ ಕೋಟಿ ಕಟ್ಲೆ ಕಾಸುಕೊಡ್ನಲ್ಲ ಈ ಒಂದು ಭಾಗ್ಯ ತಿಕ್ಕುಜ್ಜಿ ಅಂಡ ಇಂಕ್ ದಾದನ ತಿಕ್ಕಿನ ಎನ್ನ ಆ ಭಾಗ್ಯ ಅಂದ್ಯ ಅನ್ ಪನ್ಯದ ಇಚ್ಛೆ ಪಡೆತು ನಿಖುಲು ಮಾತಿರಲ್ಲ ಮನುಷ್ಯ ಜನ್ಮಡು ಜನಕ್ಕೆ ಒಂಜಿ 120 ವರ್ಷ ಮುಟ್ಟ ಆಯುಷ್ಯ ಒಂದಿಗೆ ಆ ಆಯುಷ್ಯಡು ನಿಖುಲು ಇಂಚಿನ ಮನ್ಪೋಡು ವಾ ದೇವರನ್ನ ಸೇವೆ ಮನ್ಪೋಡು ಎಂಚ ಮನ್ಪೋಡು ಪನ್ಪಿನ ವಿಚಾರನು ನಿಖುಲು ನಿಖಿಲನ ಜೋಕ್ಲೆಗೆ ಮಾತ ಕಲ್ಪ ಒಂದು ಎಂಚ ನಡಪೋಡು ಜೋಕ್ಲು ಇಷ್ಟದ ದಿನಟ್ಟು ದೇವೇರು ಪನ್ಪಿನ ಎಂಚಿನ ಧರ್ಮ ಪನ್ಪಿನ ಎಂಚಿನ ಅವು ಓಡೇಗೆ ಪೋಪುಂಡು ವಾ ಸಾದೀರು ಪೋಪುಂಡು ತಪ್ಪು ಸಾದೀರು ಪೋನಾಗ ಐನು ಸರಿಯಾಯಿನ ಸಾದೀರು ಕೊನಪುನಂಚಿನ ಕರ್ತವ್ಯ ಮಾತಾ ಇಲ್ಲದ ಜನಕುಲು ಸೇರಿದು ಒಟ್ಟಿಗೆ ಅದು ಆಕಲ ಅಪ್ಪೆಲ್ಲ ಆಡು ಅತನಿಲ್ಲದ ಕುಟುಂಬದ ಮಾತೆಲ್ಲ ಸೇರಿದು ಪೊರ್ಲು ರೀತಿಡು ನಡಪಾದಕ್ಕೋಡು ನಿಖುಲು ಮಾತೆಲ್ಲ ಯಾನಿ ಪೊರ್ತುಡು ಎಂಗ್ಲನ ಕ್ಷೇತ್ರಕ್ಕೆ ಬಲ್ಲೆ ದಯಪಂಡ ಎಂಗ್ಲನ ಒಂದು ಕಾರ್ಮಿಕವಾಯಿನ ಕ್ಷೇತ್ರ ಆ ಕ್ಷೇತ್ರಡು ಉಲ್ಲಾಲ್ದಿ ಅಪ್ಪನ ಒಂಜಿ ಗುಂಡೆ ಗಂಧಪ್ರಸಾದ ನಿಖುಲು ಮಾತೆಲ್ಲ ಸಂತುಷ್ಟರಾದು ನಿಖಲೆ ನನ್ನ ದುಂಬಾಗಿ ಆ ದೇವರ ಆರೋಗ್ಯ ಸುಖ ಸಂಪತ್ತು ಕೊರ್ದು ನಿಖಲೆ ಮಾತೆರ ರಕ್ಷಣೆ ಮಂತೊಂದು ಕಾಪಾಡೋಡು ಬಂದಿದೆ ಅನ್ಪಂಡು ಎಂಕ್ ಪಾತೆರ ಅವಕಾಶ ಮಂತು ಕೊರ್ನಂಚಿನ ಈ ಮಿತ್ತರ ಕುಟುಂಬದಕ್ಕೆ ಮಾತೆರಗಳ ಯಾನು ಸಾಷ್ಟಾಂಗ ಒಂದನ್ನು ಕೊರ್ದು ಎನ್ನರದ್ದು ಪಾತೆರ ಉಂಟು ದೇವರನ ಭಕ್ತಿ ಇತ್ತು ನಾಡ ನಂಗೆ ಸದಾ ರಕ್ಷೆಗೆ ಅಂಚನೆ ಇಡೀ ಕುಟುಂಬದಲ್ಲಿ ಸೇರಿದು ಆ ದೈವದ ಸೇವೆನ ಅಂಚನೆ ದೇವರನ ಸೇವೆನ ಮಂತಂದಾಂಡ ಅವು ನಮ್ಮನ ನರಮಾನಿ ಆದ ಪುಟ್ಟನ ಜನ್ಮ ಸಾರ್ಥಕೆಗೆ ಪ್ರತಿ ವರಿಯಾಗಲ ಅಕ್ಲಕ್ಲನ ಕುಟುಂಬದ ದೇವರು ಮಲ್ಲೆ ಬಂದದ್ದು ಆಚರಣೆ ಮಾಡ್ಕೊಂಡ್ಬಳ್ಳೇದು ಅಂಚನೆ ನಮ್ಮ ಮಾತಾ ಈ ಸಂದರ್ಭಗಳು ಒಟ್ಟು ಸೇರಂತು ಆ ಭಗವಂತನ ಸ್ಮರಣೆ ಮಾಡ್ಕೊಂಡಾಂಡ ಪೂರ್ತಿ ಆ ಆಶೀರ್ವಾದನು ಪಡೆಯಲು ಸಾಧ್ಯ ಉಂಟು ಏರ್ಪಲ ಶ್ರೀಮಂತರಿಗೆ ಅನ್ನಗ ಭಕ್ತಿ ಶ್ರದ್ಧೆ ಮಾತ ಇತ್ತರಾಕ್ಲೆ ಭಾರಿ ಮಲ್ಲ ಶ್ರೀಮಂತಿಕೆ ಬ್ಲಡ್ ವರ್ಗ ಉಂಟು ಒಂಜಿ ಅತಿಯಾಯಿನ ಶ್ರೀಮಂತಿಕೆ ದುಡ್ಡು ಬೊಕ್ಕೊಂಜಿ ಭಕ್ತಿದ ಶ್ರೀಮಂತಿಕೆ ಏಕೋಲ ಅತಿಯಾಯಿನಂಚಿನ ದುಡ್ಡು ಶ್ರೀಮಂತಿಗೆ ಮುಖ್ಯತ್ತು ಮಾತೆಲ್ಲ ನಮ್ಮ ಒಟ್ಟು ಸೇರಂತು ಭಕ್ತಿ ಶ್ರದ್ಧೆ ಬಂಪನ ಶ್ರೀಮಂತಿಕೆನೇ ಭಾರಿ ಮಲ್ಲ ಶ್ರೀಮಂತಿಕೆ ಐತು ಮಲ್ಲ ಶ್ರೀಮಂತಿಕೆ ಹೂಳ ಇದ್ದು ತೆರಿನಾಟಿ ಬಂತು ತುಳುನಾಡು ದೈವ ಓಲುಂಡ ಅವಳು ನರಮಾನ್ಯಗೆ ಬದುಕುಂಡು ಅಂಚಿತ್ತಿನ ನರಮಾನ್ಯನ ಬದುಕಿನ ಒರ್ತನ್ನ ಪೆರಿಯಾಕಲು ಇನಿಕಲ ನಮ್ಮ ತುಳುನಾಡು ದೈವಾರಾಧನೆ ಒರ್ತುದೇರು ಕುಟುಂಬದ ಇಲ್ಲೆ ತರವಾಡದ ಇಲ್ಲಾದು ತೂಂಕಣದ ಉಜ್ಜಲಡ ಇತ್ತನ ಮದನ ಕೈಟ್ ಇತ್ತನಂಚಿನ ದೈವಲು ಇನಿ ಕೂಡು ಕುಟುಂಬದ ತರವಾಡದ ಇಲ್ಲಲು ಉಲ್ಲಾಂದು ಪಂಡ ಯಾನೆ ಕಡೆ ಪನ್ಲೆಕನೆ ದೈವಲು ಓಲುಲನ ನರಮಾನ್ಯಗವಲು ಬದುಕು ಮಾತ್ರ ಸಾಧ್ಯ ನರಮಾನ್ಯನ ಬದುಕದೊಟ್ಟುಗು ದೈವಲು ಏತೊಂಜಿ ಉಲ್ಲಾಂದು ಪಂಡ ಸುರುಕು ಪಾತೆರ್ನ ಹಿರಿಯಾರಂಜಿ ಪಂಡೇರು ಎಂಕುಲು ದೈವದ ಕಿಂಚಿತ್ ಚಾಕಿರಿ ಮನ್ಪುಣಂಚಿನಕ್ಲಂದು ತುಲೆ ಒಂಜಿ ಈತೊಂಜಿ ಪೆರ್ಮೆದ ಪ್ರಾಯದಕ್ಲು ಈತೊಂಜಿ ಪೆರ್ಮೆಡ ಪನಡೊಂದು ಪಂಡ ಆ ಒಂಜಿ ತುಳು ಮಣ್ಣ ಗಂಧ ಸತ್ವದ ಬಿಲೆ ಏತಂದು ನಂಗೆ ತೋದಿದೆ ಬರು ಅಂಚನೆ ಉಳ್ಳಾಲದಾರ ಯಾನಕ್ಲೇನು ಪೂರ ಸುರು ತೂಪುಣಿ ಆರ್ಲ ಪಂಪುನ ಪಾತೆರ ದೈವದ ಚಾಕಿರಿ ಎಂಚ ಬರ್ತದೆ ಎಂಕೆಂದು ದೈವ ನಮ ನಂಬುನೆತ ಒಟ್ಟುಗೂ ನಮ್ಮ ಬೆರಿಪತ್ತದು ಬರ್ಪುಣವು ಸತ್ಯ ಅಂಡ ದೈವ ಉಂಡುಂದು ಪಂಡ ಉಂಡು ಇಜ್ಜಿಂದು ಪಂಡ ನಿಖಲ್ನ ಗೇನದ ಕೊರತೆ ಎಂದು ಪಂಡು ದಾವೆ ಪಂಡ ನಮಕ್ ನಮ್ಮ ಅಪ್ಪೆ ಅಮ್ಮೆ ಏರೆಂದು ಕೇಂಡ ನಮಕ್ ಗೊತ್ತುಂಡು ಅಂಡ ಮೂಜಿ ನಾಲ ಐನ ತರವಾಡದ ಪಿರಾಕದವು ನಮಕ್ ಗೊತ್ತಿಜ್ಜಿ ಅವಕ್ಕೆ ಬೋಡಾದ ತೂಲೆ ಪೆರಿ ಹಾಕ್ಲೇನ ನಮ್ಮ ಕಕ್ಕೆದ ಓರಟು ತುಪ್ಪ
ಕಕ್ಕೆ ಎಂದು ಪಂಡ ಸುಮಾರು ಒಂದು 700 ವರ್ಷ ಬದುಕುನಂಚಿನ ಒಂದು ಪಕ್ಕಿ. ನಮ್ಮ ಎಂಚಿನ ಒಂಜಿ ಬಲಸನಾಗಲ್ಲ ನಮ್ಮ ಕಕ್ಕೆ ಒಂಜಿ ನುಪ್ಪು ದೀಪ ದಾಯೆಂದು ಪಂಡ ಆ ಪೆರಿಯಾಕಲ್ನ ಕೈಟ್ ದೆತೋನಂಚಿನ ನುಪ್ಪುದ ಒಂಜಿ ಪೊಲಬು ಆ ಕಕ್ಕೆಗೆ ಇತ್ತಂದ ನಮ್ಮ ಪಾಡನಂಚಿನಂಚಿನ ಆ ನುಪ್ಪುಲ ಆ ಹಿರಿಯಾಕಲಿಗೆ ಎತ್ತುನ ಒಂದು ಪಂಪುನಂಚಿನ ಒಂಜಿ ನಂಬೋಳಿಗೆ ಇತ್ತಂದ ಅವು ತುಳುನಾಡು ಮಾತ್ರ. ಅಜ್ಜಿರಾದಪ್ಪು ಅಜ್ಜಿ ಪುಳ್ಳಿ ಆದಪ್ಪು ಕುಟುಂಬ ಸಂಸಾರ ಆದಪ್ಪು ತುಳು ಏತೊಂಜಿ ಪೊರ್ಲಿತ್ತಂದು ಕೂಡು ಕುಟುಂಬದ ಇಲ್ಲು ಮುಳಿ ಸೋಗೆದ ಇಲ್ಲು ಅಂಬಿ ಎಡ್ತನ ಜಾಲು ಅಂಬಿ ಎಡ್ತನ ಜಗಲಿ ಮುಂಡೇವುದ ಪಜೆ ಆ ಪಜೆತ್ತ ಮಿತ್ತು ಇತ್ತನಂಚಿನ ಮೋಕೆ ಇನಿತ ನಿಖಿಲೆಗೆ ಹಾಸಿಗೆ ಬರೆಯದ ಸಾಧ್ಯ ಇಚ್ಚಿ ದಾಯಂದು ಪಂಡ ಇನಿಕ್ಲ ನಮ್ಮ ಅಜ್ಜಿ ತುತ್ತುನಂಚಿನ ಒಂಜಿ ಕುಂಟು ಅವೆತ ಕಮ್ಮೆನ ನಮ್ಮ ಒಂಜಿ ಮೂಕಗು ಬರ್ಪುಣದು ಪಂಡ ಆ ತುಳುನಾಡದ ಗಂಧ ಸತ್ವ ಏತುಪ್ಪು ಆ ಪೆರಿಯಾಕ್ಲಿನ ಮಿತ್ ಅಕಲಿನ ಬೆಗರ್ ಈ ಭೂಮಿಗೆ ಈ ನಮ್ಮ ಬೆನ್ನಿ ಸಾಗೋಲಿಗೆ ಏತುಪ್ಪು ಒಂದು ಪಂಡದು ನಮಕ್ಕೆ ತಿಳಿದು ಬರ್ಕೊಂಡು ದೈವಾದ ಪಂಡ ಅಪ್ಪೆ ಪೆತ್ತಿ ಮಾನ್ಯನ ಮಿತ್ತು ಬರ್ಪಣ ಪಾತ್ರೆಯಿಂದ ದೈವಲ್ನಿ ಏಪಲ ನಮ್ಮ ಲೆಪ್ಪರ ಬರಲಿ ಮಾನ್ಯರಿಂದ ಪಣಪ ಮಾನಿಯಿಂದ ಪಣಪ ಮತ್ತೆ ಪಾತ್ರೆಯಿಂದ ಪಣಪು ನಾವು ದೈವದ ಕಲುಟಿಜ್ಜಿ ದಾಯಂದು ಪಂಡ ಅವು ರಂಗಕಲೆ ಎತ್ತು ಆರಾಧನಾ ಕಲೆ ಆಂಡ ನಮ್ಮ ಎಂಚಿನಾತನದ ಪಂಡ ಇನಿ ತುಳುನಾಡದ ದೈವಲಿನ ಪೂರ ನಮ್ಮ ಮದತೊಂದುಲ್ಲ ಕೂಡು ಕುಟುಂಬ ಅಂದ ಪಂಡ ಆ ಕುಟುಂಬದ ಇಲ್ಲಲು ದಾಲ ಇಜ್ಜಂದನ ಬಡವೆ ಆದಪ್ಪು ಕೋಟ್ಯಾಧೀಶ್ವರ ಆದಪ್ಪು ಮಲ್ಲ ಮಲ್ಲ ಒಂಜಿ ವೃತ್ತಿ ಧರ್ಮೋಡು ಬದುಕನಕ್ಲಾದಪ್ಪು ಅಕ್ಲು ತರವಾಡದ ಇಲ್ಲೆಂದು ಪಂಡಾಗ ಮಾತ ಬೆನ್ನಿ ಚಾಕ್ರಿದಕ್ಕೆಲ್ಲ ಒಂಜಿ ಐಟ್ ಮಿತ್ತು ತಿರ್ತಂದು ಪಣಪುಣ ಇಜ್ಜಿ ಅಂಡ ಇನಿತ ಜೋಕುಲು ದಾದ ಮಂತೊಂದುಲ್ಲ ಅಂದ ಪಂಡ ತರವಾಡದ ಇಲ್ಲಡೆ ಬರ್ರನೇ ಕೇನೊಂದಿಜ್ಜ ದಾಯಂದು ಪಂಡ ಅಕ್ಲಿಗೆ ಗೇನದ ಕೊರತೆ ಪೆರಿಯಾಕ್ಲೆ ಜೋಕ್ಲೆಗೆ ಪಂಡು ಕೊರ್ಜೇರು ಜೋಕ್ಲೆಗೆ ಪೆರಿಯಾಕ್ಲಕ್ಕೆ ಏನಾರ ಅಂಕಾರ ಕೊಡ್ಜಿ ಆಂಡಲ ಅಂಚಿತ್ತಿನ ಈ ನಮ್ಮ ತುಳುನಾಡು ಅವಲೊಂಜಿ ಮೂಲೊಂಜಿಯಿಂದ ನಮ್ಮ ತರವಾಡದ ಇಲ್ಲಲು ನಿಕ್ಲೆಗೆ ಗೇನ ಪುಟ್ಟಾವನಂಚಿನ ಒಂಜಿ ಬೇಲೆ ಮನ್ಪುಣವು ಈ ಮಿತ್ತಾಡ ಮನೆತನಗೂ ಈ ತರವಾಡಗೆ ಬಾರಿ ಮಲ್ಲ ಒಂಜಿ ಪೆರ್ಮೆ ಅವಕ್ಕೆ ಮಾತ ನಿಖಲೊಂಜಿ ತಾಟಿದ ಅವರು ಕೊರಡೈನವೇ ಕೊರಡೆ ದೈವದ ಕಲಾ ಅಂದು ಪನ್ಪುಣಿಗೆ ಬ್ರಹ್ಮ ಕಲಶ ಅಂದು ಪನ್ಪುಣ ವಿಜ್ಜಿ ಸ್ಪಷ್ಟವಾದ ಪನ್ಪ ದಾಯಂದು ಪಂಡ ಕಲ್ಲುದ ಮೂರ್ತಿಲೆಗೆ ನಮಕ್ಕೆ ಬ್ರಹ್ಮ ಕಲಶ ಉಂಟು ದೇವರ ಮೂರ್ತಿಲೆಗೆ ಬ್ರಹ್ಮ ಕಲಶ ಉಂಟು ಅಂಡ ದೈವ ಅದಿಗಲಿಕ್ಕೇನು ಮರ ಮುಖಮೂರ್ತಿ ಇಜ್ಜ ಅವಕ್ಕೆ ತಾನೆ ಮಂತಂದ ಅಂಡ ದೈವ ಅಂದು ಪಂಡ ಅವು ಮಾಯಡುಪುಣವು ಪತ್ತಿಮಾನಿನ ಮಿತ್ತಿ ಜೋಗುಡು ಬರ್ಪುನಂಚಿನವು ನಂಬಿ ಸಂಸಾರ ಬೋಡೈತು ಕೂಡು ಕುಟುಂಬ ಬೋಡು ಅದ್ದೆರೆ ಪೊದ್ದೆರೆ ಜೋಗುಲು ಬಾಲೆಲೆ ಚಲ್ಲ ಪಿಲ್ಲ ಜೋಗು ನಮ್ಮ ಕುಟುಂಬ ಸಂಸಾರ ಏತುಂಡ ಅಡೆಮುಟ್ಟ ಬರುಡು ಅವಕ್ಕೆ ಪಣವುದ ಅಹಂಕಾರ ಗುರ್ಚಿ ಮಣ ಭಕ್ತಿ ಬೋಡು ಅಂಚಿತ್ತಿನ ತುಳುನಾಡ ದೈವಲಿಗೆ ಬ್ರಹ್ಮ ಕಲಶ ಬೊಡ್ಚಿ ಬಿಂಬ ಪ್ರತಿಷ್ಠೆ ಬೊಡ್ಚಿ ಪ್ರಾಣ ಪ್ರತಿಷ್ಠೆ ಬೊಡ್ಚಿ ದಾಯೆಂದು ಪಂಡ ಆ ತುಳುನಾಡ ದೈವಲು ನಮ್ಮ ಪ್ರಾಣುಡೇ ಪ್ರಾಣ ಆದುಪ್ಪ ನಮ್ಮ ಎಂಚಿನ ಒಂಜಿ ಬಡಪ ತಿಪ್ಪಾಡು ಎಂಚಿನ ಒಂಜಿ ಬೇನೆ ಬೆಸರು ಪುಪ್ಪಾಡು ಕೊರಗ ತನಿಯಾಗಿ ಕೊರಗ ಅಜ್ಜನ ಪನ್ಪುಜಿ ಏನು ಕೊರಗ ತನಿಯಂದೇ ಪನ್ಪೆ ಹಿರಿಯ ಎಂದು ಪನ್ಪೆತ್ತನ ಹಿರಿಯ ಹೆಜ್ಜೆ ಪನ್ಪುಜಿ ದಾಯೆಂದು ಪಂಡ ತುಳುನಾಡು ನಮಕ್ ಎಂಚಿನ ಒಂಜಿ ಬೇನೆ ಬೆಸರು ಪುತ್ತಲ ಮುಲು ಕೊರಗ ತನಿಯನ ಸಾನ್ನಿಧ್ಯ ಉಂಟು ಆಯ ಉಲ್ಲೆಂದು ಪಂಡ ಆಯಗೆ ಬಾರಿ ಮಲ್ಲ ಒಂಜಿ ಅಗೇಲೆಂದು ಪಂಡ ಅವನಿಗೆ ಏರಗಲ ಗೊತ್ತು ಬಂದು 3 ಇಂಚು ಪಕ್ಕೆಯ ಪ್ರಕಾರ ಆಯಗೆ ಏಮೇದ ಕಡಪದ ಅಗೇಲೆಂದು ಪಂಡ ಅವರದು ಮಲ್ಲ ಆಗಿ ಮೂಲ ಅಂಡ ನಮಕ್ ಅವು ತಿಕ್ಕುಜಿಂದ ನಮ್ಮ ಇತ್ತೆ ಕುಡುಬ ಸಲದ ಅಗೆಲು ಪಾಡದಿಪ್ಪ ಅಥವಾ ಕೋರಿದ ಅಗೆಲು ಪಾಡದಿಪ್ಪ ಅಂಡ ಈ ಅಗೆಲೆಂದು ಪಣಪುಣವು ದೈವ ಕಣ್ಣಾರೆ ತೂದು ಗಾಳಿಯಾರ ಕೋಪಣೆ ಅವು ತಿನುಪುಜಿ ತುಲೆ ದೈವ ಕಣ್ಣಾರ ತೂದು ಗಾಳಿಯಾರ ಕೋಪಣೆ ಅವು ತಿನುಪುಜಿ ದಾಯೆಂದು ಪಂಡ ಅವು
ತಿಂದಿಜಿಂದಲ ಐಕ್ ಬಂಜಿ ದಿಂಜಿಲೆಕ ನಮ್ಮ ಕುಟುಂಬ ಸಂಸಾರದ ಕೂಡು ಕುಟುಂಬನು ಒತ್ತೊತ್ತೊತ್ತೊಂದು ಹೋಗ್ಕೊಂಡು ಅಂಡ ನಮ್ಮ ದೈವನು ದಾನವಂತೊಂದಿಲ್ಲ ಅಂದ್ಕೊಂಡ ನಮಕಿನಿ ಬೊಡೆನಾತ್ ಅಂತಸ್ತು ಬೈದನು ಐಶ್ವರ್ಯ ಬೈತನು ಅಪಕ ದಾನವಂತ ಅಂದ್ಕೊಂಡ ನಮ್ಮ ಕುಟುಂಬದ ಇಲ್ಲದ ದೈವಲೇನು ಪೂರ ಪಿದೈ ಪಾಡ್ಯ ಸಾನ ಕಟ್ಟದು ಒಂಜೊಂಜಿ ದೈವಲೇನು ಒಂಜೊಂಜಿ ಕೋಣೆಡೆ ಪಾಡ್ಯ ತುಲೆ ಒಂಜೇ ಮಾಡಾಡಿತ್ತು ಏತೊಂಜಿ ಪೊರ್ಲುದ ಜೋಕುಲು ಅಪ್ಪೆ ಬಾಲ್ ಮಾತೆರ್ನ ಒಟ್ಟುಗು ಅವೇ ಒಂಜಿ ಕೋಣೆಡು ಆ ದೈವಗು ಒಂದು ನಮ್ಮ ಮದನ ಕೈಟ್ ಒಂದು ಮದನ ಕೈಟಿದ್ದೀರ ಆ ದೈವಲ ನಮ್ಮಂತ ಏತೊಂಜಿ ಸಂಬಂಧಲು ಗಟ್ಟಿ ಹರಕ್ಕೆ ಅಂಡ ಆ ದೈವలను ನಮ್ಮ ಏಪ ಪಿದೈ ಪಾಡ್ಯ ಒಟ್ಟುಗಿತ್ತಿನ ದೈವలను ಬೇತೆ ಮಂತದ ಏಪ ಪಾಡ್ಯ ನಮ್ಮ ಸಂಬಂಧಗಳು ಕಡಿಯೊಂದು ಪೋಂಡು ಮೆಗ್ಗೆನ ತೂಂಡ ಪಲಯಗಾ ಪೂಜಿ ಅಮ್ಮೆರನ ತೂಂಡ ಅಪ್ಪೆಗಾ ಪೂಜಿ ಬೊಕ್ಕ ನಮ್ಮ ಪನಿಯರ ಸುರು ಮಲ್ತ ಇಂದು ದಾದ ಕಲ್ಜಿಗ ಅಂಡ ಅಂಚಿತ್ತಿನ ದೈವಲೇನೆ ನಿಖಲು ಒಂಜೇ ಮಾಡಾಡಿಟ್ಟು ಒಂಜೇ ಕೊಡಿಯಾಡಿಟ್ಟು ಉಂತಾಯಿ ಹಿಡಿದಾತ್ರ ತುಲೆ ಈ ತಂಜಿ ಮಲ್ಲ ಕುಟುಂಬ ಒಟ್ಟು ಸೇರಿಗೆಗೆ ಬರೆಯಲು ಸಾಧ್ಯ ಅಂಡು ಇಜಿಂದ ನಿಖಲ್ನ ಒರಿಯ ನಮೂನೆ ಅಂಚಿ ಒರಿಯ ನಮೂನೆ ಇಂಚಿ ಕೂಡು ಕುಟುಂಬ ಅಂದು ಪಂಡ ಅವಳು ಇತ್ತಿನಂಚಿನ ಆಚರಣೆಲು ಪೂರ ನಿಖಲು ಪ್ರತಿ ವರ್ಷ ಮಲ್ಪೋರು ಪುದ್ದರನು ಪುಣಾದಪ್ಪು ಸಂಕ್ರಾಂತಿ ಕರಿಪುಣ ಆದಪ್ಪು ಪರ್ಬ ಆದಪ್ಪು ಬೊಕ್ಕ ಇಲ್ಲದಿಂಜವನ ಆದಪ್ಪು ಹಿರಿಯಾಕ್ಲೆಗೆ ಬಲಸನವಾದಿಪ್ಪು ಪ್ರತಿ ಅಂಜನ ತುಲೆ ಚಾಚು ತಪ್ಪಂದೆ ನಿಖಲು ತುಳುನಾಡದ ಕಟ್ಲೆ ಪ್ರಕಾರ ದೈವವು ಕೆಟ್ಟ ಭೂಮಿ ಪೂಜೆ ಈಚೆ ತುಳುನಾಡದ ಒಂಜಿ ಉಂಟು ನಮ್ಮ ಆರಾಧನೆಯಲು ಐನು ಮಲ್ತೊಂದಲು ದಾಯಿ ಪಂಪೆಂದು ಪಂಡ ತರವಾಡದ ಇಲ್ಲನೇ ಒಂಜಿ ಮೋನೆದ ಬೊಟ್ಟಿ ತಿಳಕೊಂಡು ಇನಿ ನಮಗೆ ಸತ್ಯನಾರಾಯಣ ಪೂಜೆ ಬೋಡು ವರಮಹಾಲಕ್ಷ್ಮಿ ಪೂಜೆ ಬೋಡು ಶನೇಶ್ವರ ಪೂಜೆ ಬೋಡು ಆಂಡ ನಮ್ಮ ತುಳುನಾಡದ ಆಯ್ನ ಹೂವೇ ಪರ್ಬಲು ನಮకు ಬುಡ್ಚಿ ಆಂಡ ಇಂಚಿತ್ತಿನ ತರವಾಡದ ಇಲ್ಲಲು ಅಂಚಿನ ಒಂಜಿ ಆರಾಧನೆನು ಆಚರಣೆನು ನಂಬೋಳಿಗೆನು ನಿಖಲ್ನ ಎದುರು ಕಣತುದವರು ಪಂಡ ನನ್ನ ದುಂಬದ ಜೋಕ್ಲೆಗೆ ಅವು ಒಂಜಿ ದರಿ ತುಡರ ಆದಪ್ಪುಂಡು ದೈವದ ಕಲಟ್ಲಂಚನೆ ದರಿ ತುಡರ ಎಂದುಪ್ಪುಂಡು ಆಯ್ತು ಅರ್ಥ ತುಲೆ ದುಂಬದಕ್ಲೆ ದಾಲ ಪೊಕ್ಕಡೆ ಮಂತದ್ದು ದರಿ ತುಡರ ಎಂದು ಪಂಡ ಅವು ಒಂಜಿ ನಂಗೆ ಬುಲ್ಪು ಇನಿ ದಾದಾನದಿಂದ ಪಂಡ ನಮಕ್ ಪಣವುದ ಬೊಲ್ಪು ಜಾಸ್ತಿ ಆಗ್ತದೆ ಮನ ಭಕ್ತಿದ ಬೊಲ್ಪು ಕಮ್ಮಿ ಆಗ್ತದೆ ದಾಲ ಪೂಜ್ಯ ದಾಲ ಇಜ್ಜಿಯ ಪೊಕ್ಕಡೆ ದಾದ ದೈವ ದೇವರ ಮಲ್ಲೆ ಅಂತ ಆಂಡ ಸರಿಯಾದ ತುಲೆ ತುಳುನಾಡು ಏರೇ ಬಲೆ ಏರೇ ಪವಡು ನಮ್ಮ ದೈವ ದೇವರ ದೀಲೆ ಕಾಪುನದು ಪಣಪವಿನಃ ದೇವರ ದೈವ ದೀಲೆ ಕಾಪುನದು ಬೋಲ್ಲ ಪಣಂದಿತ್ತು ತುಳುನಾಡದ ಸಂಸ್ಕೃತಿ ಬೆನ್ನಿ ಸಾಗೊಳಿದ ಸಂಸ್ಕೃತಿ ಐನು ನಿಖಿಲೆಗೆ ಬಾರಿ ಮಲ್ಲ ಬಾಕ್ಯಾರುಂಡು ಐನು ಬಾರಿ ಪೊರ್ಲುಡು ನಿಖಿಲೆ ಪಂಡದ ಪೊರಡು ಜೋಕ್ಲೆಗೆ ತುಲೆ ನಮ್ಮ ದೇವರನ ಕಥೆಗಳೇನು ಪಣಪ ಜೋಕ್ಲೆಗೆ ಆಟ ನಾಟಕ ಪೂರಾಲೆ ತಂದು ಪೋಪ ನಮ್ಮ ಜೋಕ್ಲೇನು ಆಂಡ ಒಂಜಿ ನೇಮ ಕೋಲಲಿಗೆ ನಮ್ಮ ಜೋಕ್ಲೆನೆ ತಂದು ಪೋಪನ ನಮ್ಮ ಒಂಜಿ ದೈವದ ಪುಗಾರ್ಥದ ಕಥೆಗಳೇನು ನಮ್ಮ ಪನ್ಪನ ಖಂಡಿತ ಇಜ್ಜಿ ಅವು ದಾಯಂದು ಪಂಡ ಅಂಚಾಯಿ ನಿರ್ದಾತ್ರನೇ ನಮ್ಮ ಜೋಕ್ಲು ಇನಿ ದೈವದ ಕಲರ್ದು ದೂರ ಒಂದುಲ್ಲೇದು ನಮಕ್ ನರಮಾನ್ಯನ ಶಕ್ತಿ ಇರ್ದು ದೈವದ ಶಕ್ತಿ ಮಲ್ಲೆ ದಾಯಂದು ಪಂಡ ದೈವ ಕಣ್ಣಿಗೆ ತೋಜುಜಿ ನಮ್ಮ ಮುಖಮೂರ್ತಿಯಲ್ಲಿ ಮಂತದಪ್ಪ ಮಾತಿನ ನಮ್ಮ ಮಂತಪ್ಪ ನಮ್ಮ ಕಲ್ಪನೆಡೆ ಮಂತನವು ಆಂಡ ಆ ದೈವಡು ಹಿರಿಯ ಹಾಕ್ಲೆನ ಕೊಂಚ ಮದಿಪುಗು ಆ ದೈವ ಹೆಚ್ಚಿಗೆ ಬರ್ತಾನೆ ಅಂಚಿತ್ತಿನ ತುಳುನಾಡ ದೈವನು ಕೂಡು ಕುಟುಂಬದ ಒಂಜೆ ಕೊಡಿಯಡಿಟ್ಟು ಇಂದು ಪನೋಡು ದಯಪಂಡ ಮಾಡಾಡಿಟ್ಟು ಕೊಡಿಯಡಿಟ್ಟು ಇಂದು ಪನೋಡು ಒಂಜೇ ಕೊಡಿಯಡಿಟ್ಟು ತೂದು ತುಲೆ ದುತ್ತೈತಲ ಅಂಚನೆ ಈ ಕೂಡು ಕುಟುಂಬದ ಇಲ್ಲದ ಎಂಚ ದುತ್ತೈತ ಉಪ್ಪೊಡು ಮನ್ಪಣಕ್ಕೆಲ್ಲ ಬೇಕಾದ್ರೆ ಸಾಕ್ಷಿ ಆದಿಲ್ಲ ಏತೊಂಜಿ ಪೊರ್ಲುದ ದುತ್ತೈತನು ಏತೊಂದು ಸರಳ ಸಜ್ಜನಿಕೆ ದೈವದ ಕಲಾಂದು ಪಂಡ ಅವಳು ಸರಳತೆ ಉಪ್ಪೋಡು ಅವಳು ಸಜ್ಜನಿಕೆ ಉಪ್ಪೋಡು ಅವಳು ಅಹಂ ಪನ್ಪುಣ ಉಪ್ಪೆರಬಲ್ಲಿ ಅಪಗಂಡ ಮಾತ್ರ ಆ ದೈವದ ಕಲಟು ದೈವದ ನುಡಿ ತಿಕ್ಕೇರೆ ಸಾಧ್ಯ ಬದಿಕರ ಬೂಲ್ಯ ಅಂದ ದೈವಗ ಪನಪ ದೈವದ ಬಲಿಯಿಂದ ಪನಪ
ಬಲಿ ಸುತ್ತು ಒಂದು ಪನ್ಪ, ಬಾರ್ನೆ ಎಂದು ಪನ್ಪ, ಆವಾರಾಮೃತ ಎಂದು ಪನ್ಪ, ಆವಾರ ಪಂಚಾಮೃತ ಎಂದು ಪನ್ಪ, ಅಗೆಲು ಎಂದು ಪನ್ಪ. ತುಲೆ ಇಂದೇನು ಪೂರ ತೂನಾಗ ದೈವ ಬೊಕ್ಕ ನರಮಾನ್ಯನ ಸಂಬಂಧ. ಒಂಜಿ ಬಲಿ ತಮಿತ್ತು ಬಾಲುಲಿಂದ ಪಂಡ ನಮ್ಮ ಅಂಚಿಗೆ ಮೇಲ್ಕಾಪುಂದು ಪನ್ಪದು ಮೇಲ್ಕಾಪುಂದು ಪನ್ಪ. ಈ ಮೇಲ್ಕಾಪುಡು ಪುಣ ತಾರಾಯಿ ಐಕಿಪ್ಪುನ ತಿರಿಕುಲು ಐಟುಪ್ಪುನ ಬಚ್ಚಿನ ಬಜ್ಜೆ ಅವು ಎಂಚಿನದ ಬಲಿತ ಮಿತ್ತೇ ಉಪ್ಪುಡು ಆಂಡ ಬಲಿಯಿಂದ ಪಂಡ ಬಂಜಿ ಆ ಬಲಿಕ್ಕೆ ಪಾಡಿನ ಬಲಿ ಚರ್ವ ಐಟುಪ್ಪುನ ಒಂಜಿ ಬಲಿ ಕುತ್ತು ಆ ಬಲಿ ಕುತ್ತುದ ಮಿತ್ತು ಒಂಜಿ ಪುಡರ್ ತುಲೆ ಈ ಆತ್ಮ ಬೊಕ್ಕ ನಮ್ಮ ಕರೆ ಬೊಕ್ಕ ನಮ್ಮ ಶರೀರ ಈ ನಡುಟು ನಂಗೆ ಬರ್ಕೊಂಡು ಕುಂದು ದೈವ ಅವೆತ ತೀರ್ತು ತೂಲೆ ಏತೊಂಜಿ ಪೊರ್ಲುಡು ಕೊಡಿ ಇರೆ ಪಾಡ್ದು ಅವೆಟ್ಟು ಏತು ಪೊರ್ಲುಡು ಪಣಿವಾರ ಪಾಡ್ದು ಪಡಿಯರಿ ಎಂದು ಪಾಡದು. ಇದು ಪೂರ ತೂಣಗ ಒಂಜಿ ನರಮಾಣಿನ ಬದುಕದ ಒಟ್ಟಿಗೆ ದೈವರುಲ್ಲ. ಮಾಯಾಸ್ಥಾನ ದೈವಡು ಮಾಯಾಸ್ಥಾನರು ಮಾಯಾಸ್ಥಾನದ ದೈವ ರಾಜ್ಯಸ್ಥಾನದ ಬರ್ತ ಕೂಡಿ ರಾಜ್ಯ ನಂಬಿ ಸಂಸಾರದ ನಡುಡು ನ್ಯಾಯಸ್ಥಾನದ ಬೇಲಿನ ದೈವರು ಮಲ್ಪ. ಮಾಯಾಸ್ಥಾನ, ರಾಜ್ಯಸ್ಥಾನ, ನ್ಯಾಯಸ್ಥಾನ ತುಲೆ ಇನಿ ಕಾನೂನು ಕಟ್ಟಳೆದ ಮನ್ಕುಣಂಚಿನ ಮಲ್ಲ ಚಾಕರಿನ ದೈವರನಿ ಮಂತಂತ ಏತೊಂಜಿ ಪೊರ್ಲುದ ಬನಕುಲಿ ತನಗೆಲ್ಲ ತರವಾಡದ ಇಲ್ಲೆಲ್ಲ ಭಾರಿ ಪೊರ್ಲುದ ಬನ ಉಂಡು. ಪೂರಾ ತಿಕಡು ಕಟ್ತದ ಸಿಮೆಂಟ್ದ ಕಟ್ಟೆ ಮಲ್ತಿರೆಲ್ಲ ಮೂಲು ಭಾರಿ ಪೊರ್ಲುದ ಬನ ಉಂಡು. ಸುಮಾರು ನಮ್ಮ ತುಳುನಾಡದ ಒಂಜಿ 2,000 ಮಿತ್ತು ಬನಕುಲಿತ್ತ ಇನಿ ಪೂರಾ ಕಟ್ತದ ನಾಶಾದ ಪೋತನು ಮಂಜಲ್ದ ಸಿಮೆಂಟ್ದ ಕಟ್ಟೆ ಬೊಕ್ಕ ಓಡಿ ಬರ್ಸ ಬರ್ಕೊಂಡು ಬೊಕ್ಕ ಓಡಿ ನೀರು ಎರ್ಪುನಿ ಬೊಕ್ಕ ಓಡಿ ಮುಳೆ ಭಾಗ್ಯ ಬರ್ಪುನಿ ಅಂಚಾದು ನಿಕ್ಲೆಗೆ ಒಣಸದ ಪೊರ್ತು ಬಡವದ ಪೊರ್ತು ಬಡವ್ರದ್ದು ಮಲ್ಲದ ಆಲ ಇಜ್ಜಿಗೆ ಐನಡ್ದ ಹತ್ರ ಎನ್ನ ಗೇನ ಬೇಕಿನ ಆ ಮಾಯನು ಎನ್ನ ಗೇನವು ಕೊರ್ನಂಚಿನ ವಿಚಾರನು ಕಿನ್ನೆ ಮಟ್ಟದ ಪಟ್ಟದ ಈ ಮಾನಾದಿಗೆ ತಿಕ್ಕೊಡೋದು ಹೆಂಗೆಲ್ಲ ಆಸೆ ಅಂತ ಅದು ಪುನಗ ಅಕಲ್ನ ಸ್ಫೂರ್ತಿ ಇರ್ತಾದ್ರ ನಮ್ಮ ನನದ ಜೋಕುಲು ಆ ಒಂಜಿ ಅವಕಾಶನ ಪಡೆಯೋಡು ಈ ಚಾವಾಡಿ ಆ ಒಂಜಿ ಮಣ್ಣದ ಗುಣದ ಹತ್ರ ಅಕ್ಲೆಗೆಲ್ಲ ಊರೊರ್ಮೆ ಮಾನಾದಿಗೆ ತಿಕ್ಕುಲಕ್ಕೆ ಆವಾಡು ಅಂಚನೆ ಆ ಮಾನಾದಿಗೆ ಒಟ್ಟಿಗೆ ಅಪ್ಪೆಲ್ಲದ ಮಾನಾದಿಗೆ ಕೊರ್ಪುನಂಚಿನ ಯೋಗ ಭಾಗ್ಯ ನನಗೆ ಮಾತನೆಲ್ಲ ಪರಡಿ ಮಸ್ತ್ ಜೋಕುಲು ನಮ್ಮ ಕುಟುಂಬ ಆ ಮಾನಾದಿಗೆ ಪಡೆಯಪುನಂಚಿನ ಶಕ್ತಿನ ದೈವಲು ಕೊರಡು ಪಣದು ಇನಿ ಅರ್ನ ಒಂಜಿ ಪರಿಚಯವನ್ನು ಓದಲು ಇಷ್ಟಪಡಪ್ಪ ಅಣ್ಣ ಪರಿಚಯ ಈ ಪೇಜಿಗೆ ಯಾರಂದ್ರೆ ಅಣ್ಣ ಸೂಕ್ಷ್ಮವಾದ ಚಿಕ್ಕದಾದ ಎಂಗಳು ಮಲ್ತದ ನೇನು ಆರು ಮಲ್ಲಂದು ಎನ್ನದು ತೆರಿಯ ನೋಡೋದು ಎಂಗಳು ವಿನಂತಿ ಮಲ್ಲಂದಲ್ಲ ಬಿಲ್ಲವ ಸಾಲಿಯಾನ್ ಕುಟುಂಬಸ್ಥರು ಬಿತ್ತಡ ಮನೆ ಕಿನ್ಯ ಮಂಗಳೂರು ವರ್ಷಾವಧಿ ಗೋಲೋತ್ಸವದ 2019 ಸಂದರ್ಭದಲ್ಲಿ ಶ್ರೀ ವಸಂತಬಿ ಅಮೀನ್ ಅವರಿಗೆ ಗೌರವಪೂರ್ವಕವಾಗಿ ಅರ್ಪಿಸುವ ಮಿತ್ತಡ ಚಾವಡಿದ ಸನ್ಮಾನ್ಯರು ಶ್ರೀಮತಿ ಭವಾನಿ ಸಾಲಿಯಾನ್ ಮತ್ತು ವೆಂಕಪ್ಪ ಅಮೀನ್ ದಂಪತಿಗಳ ಪ್ರಥಮ ಪುತ್ರರಾಗಿ ಪೂರ್ವದಲ್ಲಿ ಜನಿಸಿದ ತಾವು ನಾಟಕ ರಂಗದಲ್ಲಿ ಶಾಲಾ ದಿನಗಳಲ್ಲಿ ಅತೀವ ಆಸಕ್ತರು. ನಂದಾವರದ ನಂದಾದೀಪ, ಮಕರ ಜ್ಯೋತಿ, ಕದಿರದ ಕಥೆ, ಕೋಟಿ ಚೆನ್ನಯ್ಯ, ವಜ್ರಕುಂಭ, ಶನೀಶ್ವರ ಮಹಿಮೆ, ಶ್ರೀ ನಿತ್ಯಾನಂದ ಸ್ವಾಮಿ, ಶ್ರೀ ನಾರಾಯಣ ಗುರು, ತಿರುಪತಿಯ ತಿಮ್ಮಪ್ಪೆ ಹೀಗೆ 21 ನಾಟಕಗಳನ್ನು ಬರೆದವರು. ಪಂದನಲ್ಲೂರು ಶೈಲಿಯ ಭರತನಾಟ್ಯವನ್ನು ಅಪಾರ ಸಂಖ್ಯೆಯ ನೃತ್ಯಾಸಕ್ತ ವೃಂದಕ್ಕೆ ನೃತ್ಯ ಶಿಕ್ಷಣ ಬೋಧಿಸುತ್ತಿದ್ದಾರೆ. ಇವರು ತಮ್ಮ ಪ್ರಾಥಮಿಕ ನೃತ್ಯ ಶಿಕ್ಷಣವನ್ನು ಶಾಲಾ ವ್ಯಾಸಂಗ ಕಾಲದ ಗುರುಗಳಾದ ನಾಟ್ಯರಾಣಿ ಶಾಂತಲಾ ಪ್ರಶಸ್ತಿ ಉಳ್ಳಾಲ ಮೋಹನ್ ಕುಮಾರ್, ಕಲಶ್ರೀ ರಾಜಶ್ರೀ ಉಳ್ಳಾಲ್,
ಕಲಶ್ರೀ ಶಾರದಾಮಣಿ ಶೇಖರ್ ಹಾಗೂ ವಿದ್ವಾನ್ ಪ್ರವೀಣ್ ಬೆಂಗಳೂರು ಮುಂತಾದ ಗುರುಶ್ರೇಷ್ಠರಿಂದ ನೃತ್ಯ ಶಿಕ್ಷಣ ಪಡೆದರು. ಕಳೆದ ಬಹು ವರ್ಷಗಳಿಂದ ತಮ್ಮ ಸಾಧನೆಯ ಕ್ಷೇತ್ರದಲ್ಲಿ ನೃತ್ಯ ಸೌರಭ ನಾಟ್ಯಾಲಯ ರಿಜಿಸ್ಟರ್ಡ್ ಉಲ್ಲಾಲ ಎಂಬ ನೃತ್ಯ ಸಂಸ್ಥೆಯನ್ನು ಕಟ್ಟಿ ನಾಡಿನ ಪ್ರಸಿದ್ಧ ನಾಟ್ಯಾಲಯದಲ್ಲಿ ಒಂದೆನಿಸುವಂತೆ ಅದನ್ನು ಬೆಳೆಸಿಕೊಂಡು ಬಂದಿರುತ್ತಾರೆ. ಕುಟುಂಬದ ಕೈ ಚಪ್ಪಾಲದ ಮೂಲಕ ಹಣಲ ಅರಗಿ ನಿಕ್ಲೆನ ಅಭಿಮಾನದ ಸನ್ಮಾನವು ಅಭಿಮಾನುಡು ಬೀಗೊಂದು ಹೊಯ್ಯೇ ಪಾತ್ರೆಡು ಪನ್ಪುಂದಾಂಡ ಜಮ್ಮದಿಲ್ಲದ ತಮ್ಮನಗು ಕಮ್ಮೆನ ಜಾಸ್ತಿಗೆ ಎಂಕೆ ಯಾನೆ ಎಂಗಿತ್ತ 29 ವರ್ಷ ನಡತುಂದುಂಡು 11 ವರ್ಷೋಡು ಯಾನ ರಂಗಭೂಮಿಗೆ ಪಜ್ಜೆ ಪಾಡ್ದೆ 51 ವರ್ಷದ ಗ್ಯಾಪುಡು ಎಂಕ್ ಅವು ಎತ್ತೋ ಕಡೆಟ್ ಒರಿಯರ್ದೋರಿ ಅಸಲ್ ನಾಟಕದ ಟೈಮ್ ಎಂಕ್ ತುಳುನಾಡದ ಮೂಲೆಡು ಬೆಂಗಳೂರು ಬಾಂಬೆಡು ಪೂನಾ ಅಂಚೆ ಇಡೀ ಹೆಚ್ಚಿನಂಶ ಇಂಕ್ ಬಾಂಬೆಡು ಈ ಮಲ್ಲ ಕ್ಷೇತ್ರಗಳು ಪೂರ ಸನ್ಮಾನ ಆತಂದು ಗುಜರಾತ್ ಭಾರಿ ಮಲ್ಲ ಸನ್ಮಾನ ಆತಂದು ಗಲ್ಫ್ ರಾಷ್ಟ್ರೋಡು ಪೂರ ಕಡೆ ಆತಂದು ಸನ್ಮಾನ ಆಂಡಲ ಬಂದುಲೆ ಎನ್ನ 2 ಸನ್ಮಾನವನ್ನು ಮಾತ್ರ ಎನ್ನ ಉಡಲ್ಡ್ ದಿವೊಂದೆ ಬಾಕಿದ ನೆನಪಿಜಿಂದತ್ತು ಎನ್ನ ಸದೃಡುಂಡು ಆಂಡಲ ಉಡಲ್ಡ್ 2 ಸನ್ಮಾನವನ್ನು ದಿವೊಂದೆ ಎಬಂಡ ಎಂಕ್ ವಿದ್ಯೆ ಕೊರ್ನ ಶಾಲೆಡು ಯಾನು ಬರಿತಿನ ನಾಟಕವನ್ನು ಆಡ ಮಲ್ಪದು ಗಾಂಧಿನಗರ ಶಾಲೆಡು ಎಂಕೊಂಜಿ ಬಾರಿ ಮಲ್ಲ ಸನ್ಮಾನ ಹೋಗ್ತಾರೆ 20ನೇ ವರ್ಷದ ಹುಟ್ಟು ಬರ್ಬೇಕು ಅಂಚೆನೆ ಯಾನು ಬಣ್ಣ ಪಾಡ್ದು ಎನ್ನ ಬಣ್ಣದ ಬದುಕಿದ ಜಮ್ಮದ ಇಲ್ಲಿ ಜೈ ಭಾರತಿ ತರುಣ ವೃಂದ ಉರುವ ವೈಗದ ಅಲ್ಪಯಾನು 18 ವರ್ಷ ಪ್ರಾಯೋಡು KN ಟೈಲರ್ ಮೋಸ್ಕನ ಏರ್ ಮಲ್ತಿನ ತಪ್ಪು ನಾಟಕಡು ಗಣಪತಿನೊಂದು ಹಾಸ್ಯ ಪಾತ್ರ ಮಲ್ತದೆ ಅಲ್ತಿರ್ಗಾನ ರಂಗಭೂಮಿಡು ದುಂಬತ್ತೆ ಅಲ್ಪತಿಕ್ಕಿನ ಕೊಂಚ 5 ವರ್ಷದ ಪುಟ್ಟುಬಡ್ಡ ಸನ್ಮಾನ ಅವೇನ ನಿನಿಗಳ ಉಡಲ್ಡು ದಿವಂದೆ ಅಂಡ ಇನಿ ನಿಕುಲೆಂಕು ಮುಲ್ಪಕೊರ್ನ ಸನ್ಮಾನ ಒಂದು ಎನ್ನ ಮೋನೆ ಅವು 2 ಮೋನೆಗೆ 2 ಕಣ್ಣು ಬಂದು ಗೆರೆತೊಂದು ಅಭಿಮಾನದ ಸನ್ಮಾನವು ಅಭಿಮಾನದ ಬೀಗೊನ್ನೆ ಒಂಜಿ ಪಾತ್ರೆ ಪನ್ಪುಂಡಾಂಡ ದಯಪಂಡ ಅಮೀನ್ ಬಂದಿತ್ತಿನ ಟಾತ್ರ ಎನ್ನ ಸಾಲ್ಯನ ಕುಟುಂಬದಗಳಿಗೆ ಏರಗಿಲ್ಲ ಎನ್ನ ಗುರ್ತೈಜಿ ಎನ್ನ ಅಮ್ಮ ಹಿಂದುವೆ ಇಲ್ಲಡು ಮೂಲೆದೆಲ್ಲಡು ಹುಟ್ಟುದು ಬಲೆತ್ತಿನಾರು ಎನ್ನ ಪೊಪ್ಪನ ಎಜುಕೇಟೆಡ್ ಫ್ಯಾಮಿಲಿ ಅಂಡ್ ಎನ್ನ ಅಮ್ಮಗೆ ಬರವಿಜ್ಜಿಂದ ಆಂಡಲ ಅರಡ ಜ್ಞಾನದ ಬರವಿತ್ತನು ಎಂಗೆ ಎನ್ನ ಅಮ್ಮ ನಾರಾಯಣ ಗುರುಕುಲ್ನ ಕಥೆಯನ್ನು ಶ್ಲೋಕದ ರೂಪಡು ಬಂದಿತ್ತೇರು ಅಂಚಾದ ಯಾನಿನಿ ನಾರಾಯಣ ಗುರು ಚರಿತ್ರೆ ನಿತ್ಯಾನಂದ ಸ್ವಾಮಿನ ಪೂರ ಇಂಚಿನ ಪೂರ ಬರೆತನ್ನ ಅವು ಪೂರ ಎನ್ನ ಅಮ್ಮದ ಹತ್ರ ಬಂದೊಂದು ಈ ಮಣ್ಣದ ಪೆರ್ಮೆ ಅಂಚಿನ ದಯಪಂಡ ಎಂಗಿನ 29 ವರ್ಷ ಆತನಲ್ಲ ಯಾನು ರಂಗಭೂಮಿಗೆ ಇತ್ತ ಪೊಗ್ಗುನಗಳ ಇತ್ತಲೆ ಯಾನು 14 ವರ್ಷದ ಜವನ್ನೆಲೆ ಕಾಪೆ ಮಾತಲ್ಗೆ ದಾದ ಮಾಸ್ಟರ್ನ ಅವಸ್ಥೆ ದಾದ ಒಂದು ಅಪ್ಪಗೆ ಎನ್ನ ಉಡಲ್ ಡ್ಯಾನ್ ಪನ್ಪೆ ಒಂದು ಯಾನತ್ತು ಎನ್ನ ಮಿತ್ತಡ ಮಣ್ಣದ ವೈಬ್ರೇಷನ್ ಅವು ಹೆಂಗೆ ಗೊತ್ತಾಗ್ಬೋದು ದಯಪಂಡ ಯಾನು ಪೊಗ್ಗುಲ್ನ ಈ ದೇವರನ್ನೇ ದೇವನ ಎಣ್ಣದೇ ಪೊಗ್ಗುನ ಅಂಚಿದ್ರೆ ಆ ವೈಬ್ರೇಷನ್ ಆ ಎನರ್ಜಿ ಹೆಂಗೆ ಗೊತ್ತಾಗ್ಬೋದು ಬಂದುಲೆ ಅಂಚದು ಪಾತ್ರೆಯನ್ನು ಪಡ್ತ ಒಂದತ್ತು ಅಂಚನೆ ತಾತ್ರ ಇಕ್ಕಲ್ನ ಮಾತೆನೆಲ್ಲ ಮೂಕೇನು ಎನ್ನ ಉಡಲ್ ಎತ್ಕೊಂಡು ನಿಕ್ಲೇನ ಆ ಭಗವಂತೆ ಜ್ಞಾನ ಸಂಪತ್ತು ಸುಖ ಸಂಪತ್ತು ಮರ್ಯಾದಿದ ಸಿರಿ ಸಂಪತ್ತು ಮೆರಕೋಡು ಬಂದು ನಟ್ಟುನುವೆ ಆಡ ಒಂಜಿ ಪಾತ್ರ ಮೊದಲು ಹಿಂಗೆ ಪನೇರೆತ್ತು ನೆನಪಂಡ ದಯಪಂಡ ಸರ್ ಪಂಡೇರು ಇನಿ ನಮ್ಮ ಜೋಕುಲೆಗೆ ಕೋಲದ ದೈವದ ಬಗ್ಗೆ ಗೊತ್ತಿಜ್ಜಿ ಅಂತ ಎನ್ನ ಅಮ್ಮಗೆ ವಿದ್ಯೆ ಎತ್ತಿ ಜಾಂಡಲ ಜ್ಞಾನದ ಬರೋ ಇತ್ತನರಿಗೆ ಪಂಪಿನಿಗೆ ಏನೊಂದು ಪಾತ್ರ ಪಂಪ ದಯಪಂಡ ಇನಿ ಶಾಲೆದ ಬರೋ ಇಜ್ಜಿ ಜನ ಅಕ್ಲಿಗೆ ಇತ್ತಿಜ್ಜಿ ಅಣ್ಣ ಇನಿ ಶಾಲೆದ ಬರೋ ಡಬಲ್ ಗ್ರಾಜ್ಯುಯೇಟ್ ಸುಖ ಇಜ್ಜವು ಅವ್ರು ಪಂಡೇರು ದೇವರನ ಬಗ್ಗೆ ಗೊತ್ತಿಜ್ಜಿ ಅಂತ ಅಂಚೆನೆ ಟಾತ್ರ
ಇಂದೇನು ನಮ್ಮ ತೆರಿಯೋನೋಡು ಆಯೆ ಅಂಚ ಇಂಬೆ ಇಂಚ ಪನ್ಪನ ಬುಡ್ಚಿ ನಮ್ಮ ಎಂಚ ಪಂಡುದು ನಮ್ಮ ತೆರಿಯೊಂದು ಈ ಮಣ್ಣು ದುಂಬು ಪೋಕ ನಿಕ್ಲೇನ ಆ ಭಗವಂತೆ ಜ್ಞಾನ ಸಂಪತ್ತು ಸುಖ ಸಂಪತ್ತು ಮರ್ಯಾದ ಸಿರಿ ಸಂಪತ್ತು ಮೆರೆಪಾಡು ಬಂದು ನಟ್ಟೊಂದು ಎನ್ನ ಕಿನ್ನೆ ಪಾತರಿಗೂ ಬಟ್ಟ ಕೊರಪ ಸನ್ಮಾನದ ಭಾಗ್ಯ ತಿಕ್ಕೊಂಡು ಬಂದು ಪೂರ್ವಾರ್ಜಿತ ಪುಣ್ಯ ಅಂದೇನುವ ಈ ಮನ್ನಡು ಈ ಈತ್ ಹಿರಿಯರ್ನ ನಡುಟು ಎಗ್ಲಿಗೆ ಸನ್ಮಾನ ಮಂತದಿರ ಪಂಡ ಅವೇನು ಎಗ್ಲಿಗೆ ಮಲಪೆರ ಸಾಧ್ಯಚ್ಚಿ ಈ ಫಲಕ ಏಪಲ ಎಂಕಲ್ನ ಗೋಡಿಡು ಕಣ್ಣ ಮುಂದೆ ಉಪ್ಪುಂಡು ಗೋಣಿಡು ಕಟ್ಟದು ಎಂಗ್ಲು ಕೆಲವು ಮಿತ್ತು ಪಾಡ್ನುಂಡು ಜಾಗೆ ಪೂಜೆ ಅವೇನು ಪೂರ ಗೋಣಿಡು ಕಟ್ಟದು ಮಿತ್ತು ಪಾಡುವ ಆಂಡ ಒಂದು ಎಂಗ್ಲ ಜೀವನದ ಕೊನೆಯ ಉಸಿರುಪ್ಪುನ ಮುಟ್ಟ ಒಂದು ಎಂಗ್ಲ ಒಟ್ಟಿಗೆ ಉಪ್ಪುಂಡು ಒಂದು ಮರೆಯಲಾರಂಜಿನಂಚಿತ್ತ ಒಂದು ಸನ್ಮಾನ ಎಂಗ್ಲಿಗೆ ನಿಕ್ಲ ಜೋಕ್ಲೇನು ಆಯ್ನ ಆತು ಕಲಾಕ್ಷೇತ್ರಗಾವತ್ತುಪ್ಪಡು ಸಂಗೀತ ಕ್ಷೇತ್ರಡಾದುಪ್ಪು ಸಂಸ್ಕೃತಡಾದುಪ್ಪು ಪೂರ ನಿಕ್ಲಿ ನಿರ್ಭಕ ಕಲ್ಪಾಲೆ ಇಂಚಿನ ಸನ್ಮಾನ ನನ್ನಲಾತಿ ಈ ಮೆತ್ತಾಡ ಮನ್ನಡಿ ರಡ್ಡತ್ 10 ಜೋಕುಲು ಕುಲೊಂದು ಸನ್ಮಾನದ ಚಿಂತ ಈ ವೇದಿಕೆ ಯಾವುದು ಪನ್ಪುನ ಎನ್ನ ಆಸೆ ಈ ಸಂಸ್ಕೃತ ಪುರ ಕಲ್ಪ ಈ ಸಂಸ್ಕೃತ ಇಲ್ಲಿ ಕಲ್ಪನೊಂಡ ಭಾರಿ ಭಂಗ ಇಲ್ಲಿ ಹಿರಿಯರ್ಗಳಿಗೆ ಎದೆಗಳ ಗೊತ್ತಿಜ್ಜಿ ಆ ಮಹಾಭಾರತದ ಕೆಲವು ಸನ್ನಿವೇಶ ಪುರ ಮನ್ಪೊಡು ನಾಡ ರಾಮಾಯಣದ ಕಥಾಭಾಗನ ಕಲ್ಪೊಡಾಂಡ ಈಗ ಗುರಿಯರನ ಮುಖಾಂತರ ಪೋಡಾಪುಡು ಅಕಡೆ ಕಲ್ಪೊಡಾಪುಡು ಸೀತಾ ಪ್ರಸಂಗನು ಇರ್ಲಿ ಆದ ಪನ್ಪೆಯನು ಸೀತಾ ಮಾತೆ ಚಿನ್ನದ ಜಿಂಕೆಗೆ ಎಂಕ್ ಏನ ಕಥೆಯನ್ನು ಮನ್ಪುನ ಎಂಕ ದಾಲ ಗೊತ್ತಿಜ್ಜಾಂಡ ಅಂದ್ರೆ ಗುರೂಜಿ ಪನ್ಪೇರು ಎನ್ನ ಸ್ವಾಮೀಜಿ ಸೀತಾ ಮಾತೆ ಜಿಂಕೆಗೆ ಆಸೆ ಪಡಪಲಿಗೆ ಪ್ರಪಂಚದ ಇಜ್ಜನಿನಂಚಿಂತ ಆ ಚಿನ್ನದ ಜಿಂಕೆ ಅವಾಗ ಆ ರಾಮ ಪನ್ಪುನ ನಮ್ಮ ಜ್ಞಾನ ಸೀತಾ ಮಾತೆ ರಾಮಡ ಪನ್ಪಲಿಗೆ ಇಂಕ ಜಿಂಕೆ ಬೋಡು ಒಂದು ದಯಗೊಂಡ ನನ್ನ ಮನಸ್ಸು ಆ ಜಿಂಕೆದ ಪಿರೋಡು ಬಲ್ತೊಂದುಂಡು ಅವು ಈ ಪ್ರಪಂಚದ ಇಜ್ಜನಿನಂಚಿಂತ ಅಶಾಶ್ವತವಾಯಿನಂಚಿಂತ ಅಂಚನೆ ನಮ್ಮ ಪೂರೈತೆ ಆ ಇವು ಅಶಾಶ್ವತವಾದುಳ್ಳನ ಐತ ಪಿರಾವು ಬಲ್ತೊಂದಿಲ್ಲ ಅಲ್ಲಿ ಏಪ ರಾಮ ಪನ್ಪುನ ಜ್ಞಾನ ನಾಲ್ ಕಳ್ಕೊಂಡಲ್ಲ ಅದು ವೈರಾಗ್ಯದ ಮೂಜಿಗೆ ಎದತೋಲ ಇಪ್ಪಡಾಂಡು ಲಕ್ಷ್ಮಣ ಪನ್ಪುನ ವೈರಾಗ್ಯ ಅದು ಅವೆಲ್ಲ ದಾಟುವಲು ಅವೆಲ್ಲ ದಾಟನಾಗ ಆಲು ವ್ಯಾಮೋಹದ ವಶ ಆಪಲ್ ವ್ಯಾಮೋಹ ಪಂಡ ನೆಟೆ ರಾವಣೆ ಇಂಚಿಂತ ಪೂರ ಮೂಲ ಅರ್ಥದಲ್ಲಿ ಗುರುಕುಳು ಪಂದು ಕೊಟ್ಟರು ಅಂಚೆ ನಮ್ಮ ಈ ಅಶಾಶ್ವತ ವಾಯಿನ ಚಿನ್ನದ ಜಿಂಕೆದೆ ಪಿರವುಡು ಬಲ್ಪನಂತಿಂತ ಶಾಶ್ವತ ವಾಯಿನೆಯನ್ನು ನಮ್ಮ ಪಡೆಯಲು ನಮ್ಮ ಈ ನಿಟ್ಟಾಡ ಚಾವಡಿಡು ನಮ್ಮ ಪೂರ ಜೋಕುಲ್ಲ ಸನ್ಮಾನ ಪಡೆಯುವಂಥ ಮಹಾಭಾಗ್ಯನ ದೈವದೇವರು ಕರುಣಿಸಲು ವಿದ್ಯಾ ಬುದ್ಧಿಯ ಶಕ್ತಿ ಪೂರ ತಿಕ್ಕಡು ಪಂತುದು ಎನ್ನ ಭಕ್ತಿದ ಪ್ರಾರ್ಥನೆಡು ಎನ್ನ ಪಾತ್ರ ಚುಕ್ಕಿದೆ. ಜ್ಞಾನವನ್ನು ಕೊಡಬೇಕಾದ್ರೂ ಒಂದು ಸಮಯ ಪ್ರಜ್ಞೆ ಅಂತಲೂ ಇದೆ. ಹಸಿದವನಿಗೆ ಮತ್ತು ಅಹಂಕಾರಿಗೆ ಧರ್ಮೋಪದೇಶ ಮಾಡಬಾರದು ಅಂತ ಶಾಸ್ತ್ರ ಹೇಳುತ್ತದೆ. ಹಾಗಾಗಿ ಹಸಿದಿರುವ ನಿಮಗೆ ಹೆಚ್ಚು ಧರ್ಮದ ಉಪದೇಶ ಮಾಡುವ ಪ್ರಯತ್ನಕ್ಕೆ ಮುಂದೆ ಹೋಗುವುದೇ ಇಲ್ಲ. ಆದರೆ ಚಂದ್ರಹಾಸರ ಮೇಲೆ ಅಭಿಮಾನ ಇಟ್ಟುಕೊಂಡು ಇಲ್ಲಿನ ತರವಾಡಿಗೆ ಕರೆದಾಗ ಈ ತರವಾಡಿನ ಈ ಕಾರ್ಯದಲ್ಲಿ ತೊಡಗಿಸಿಕೊಂಡಂತಹ ನಿಮಗೆಲ್ಲರಿಗೂ ದೇವರ ಅನುಗ್ರಹವನ್ನು ಪ್ರಾರ್ಥಿಸುತ್ತಾ, ನಮಗೆ ಭಗವಂತ ಕಣ್ಣು ಕೊಟ್ಟಿದ್ದಾನೆ, ಮಾತ್ರವಲ್ಲದಕ್ಕೆ ಬೇಕಾದ ಪೂರಕವಾದ ದೇಹವನ್ನು ಈ ಪ್ರಕೃತಿಯನ್ನು ಕೊಟ್ಟಿದ್ದಾನೆ. ಇದನ್ನು ಇಟ್ಟುಕೊಂಡೇ ಪ್ರಕೃತಿಯನ್ನು ಈ ಜೀವನವನ್ನು ಅನುಭವಿಸ್ತಾ ಇದ್ದೇವೆ ನಾವು. ಒಂದು ಕಣ್ಣಿನಲ್ಲಿ ಬಾಹ್ಯ ಸೌಂದರ್ಯವನ್ನು ನೋಡಿದರೆ ನಮ್ಮ ಒಳಗಿನ ಕಣ್ಣಿನ ಮೂಲಕ ಹೃದಯದ ಸೌಂದರ್ಯವನ್ನು ಬೆಳಗಬೇಕು. ನಮ್ಮ ಹೃದಯವನ್ನು ಬೆಳಗಿಸುವಂಥದ್ದು ಜ್ಞಾನ ವಿಚಾರದ ಮೂಲಕ. ಅಂತಹ ಒಳ್ಳೆಯ ವಿಚಾರವನ್ನು ನೀವೆಲ್ಲ ಕೇಳಬೇಕು. ಈ ವೇದಿಕೆಯಿಂದ ನಾನು ಇನ್ನಷ್ಟು ಹೇಳಲಿಕ್ಕೆ ಹೋಗುವುದಿಲ್ಲ, ಆದರೆ ನಿಮಗೊಂದು ಮಾತು ಹೇಳ್ತೇನೆ, ಎಲ್ಲೆಲ್ಲಿ ಒಳ್ಳೆಯ ವಿಚಾರ ಸಿಗುತ್ತೆ ಅದನ್ನೆಲ್ಲ ನೀವು ಸ್ವೀಕರಿಸಬೇಕು. ಎಲ್ಲೆಲ್ಲಿ ನಿಮ್ಮ ಜ್ಞಾನದ ಬೆಳಕನ್ನು ಬೆಳಗಲಿಕ್ಕಾಗ್ತದೆ ಅದನ್ನೆಲ್ಲ ನೀವು ನಿಮ್ಮ ಮಕ್ಕಳೊಂದಿಗೆ ಹೋಗಿ ಭಾಗವಹಿಸಬೇಕು. ಮಹಾಭಾರತ ಯುದ್ಧ ನಡೀಬೇಕಿದ್ರೆ ಕುರುಕ್ಷೇತ್ರದ ಯುದ್ಧ ಭೂಮಿಯಲ್ಲಿ ಯುದ್ಧಕ್ಕಾಗಿ ಸನ್ನದ್ಧರಾಗಿ ಎಲ್ಲರೂ ಸೇರಿದ್ದಾರೆ. ಅರ್ಜುನ ತನ್ನ ಸಾರಥಿಯಾಗಿರುವಂಥ ಕೃಷ್ಣನಲ್ಲಿ ಎರಡೂ ಸೇನೆಯ ಮಧ್ಯದಲ್ಲಿ ನಿಲ್ಲಿಸಿ ನನಗೆ ಯಾರ ಮೇಲೆ ಯುದ್ಧ ಮಾಡಬೇಕು, ಹೇಗೆ ಯುದ್ಧ ಮಾಡಬೇಕೆಲ್ಲ ಚಿಂತನೆಗೋಸ್ಕರ ಸೂಚಿಸ್ತಾನೆ. ಅರ್ಜುನನ ಅಪೇಕ್ಷೆಯಂತೆ ಕೃಷ್ಣ ರಥವನ್ನು ಸೇನೆಯ ಮಧ್ಯೆ ತಂದು ನಿಲ್ಲಿಸ್ತಾನೆ. ತನ್ನ ಬಂಧುಗಳನ್ನು ನೋಡಿದಾಗ ತನ್ನವರು ಎಂಬ ವ್ಯಾಮೋಹದಿಂದ ನಾನು ಯುದ್ಧ ಮಾಡುವುದಿಲ್ಲ ಅಂತ ತನ್ನ ಆಯುಧಗಳನ್ನೆಲ್ಲ ಕೆಳಗಿಡಲಿಕ್ಕೆ ಹೊರಡ್ತಾನೆ. ಅಧರ್ಮದ ವಿರುದ್ಧ ಯುದ್ಧ ಮಾಡಲಿಕ್ಕಾಗಿ ಸೇರಿರುವಂಥದ್ದು ತನ್ನ ಕರ್ತವ್ಯದಿಂದ ಚ್ಯುತನಾಗುತ್ತಾ ಇದ್ದಾನೆ. ಇಂತಹ ಸಮಯದಲ್ಲಿ ಕೃಷ್ಣ ಭಗವದ್ಗೀತೆ ಹೇಳ್ತಾನೆ, ತನ್ನ ಕರ್ತವ್ಯ ಏನು ಎಂಬುದನ್ನು ನೆನಪಿಸಿ ತನ್ನ ಕರ್ತವ್ಯ ಪ್ರಜ್ಞೆಯನ್ನು ಜಾಗೃತಿ ಮಾಡಿ ಮುಂದಿನ ಕರ್ತವ್ಯವನ್ನು ಅರ್ಜುನ ನಿರ್ವಹಿಸ್ತಾನೆ. ಅದೇ ವಿಚಾರಗಳೆಲ್ಲವನ್ನು ಅರಮನೆಯೊಳಗಿದ್ದುಕೊಂಡು ಧೃತರಾಷ್ಟ್ರ ಸಂಜಯನ ಮೂಲಕ ಎಲ್ಲ ಕೇಳ್ತಾ ಇದ್ದಾನೆ. ಅರ್ಜುನನಿಗೆ ಕೃಷ್ಣ ಏನು ಹೇಳ್ತಾನೋ ಅದೆಲ್ಲವನ್ನು ಸಂಜಯ ಧೃತರಾಷ್ಟ್ರನಿಗೆ
ಒಂದೂ ಅಕ್ಷರವನ್ನು ಬಿಡದೆ ಹೇಳ್ತಾ ಇದ್ದಾನೆ. ಅರ್ಜುನ ಎದ್ದ, ಆದರೆ ಧೃತರಾಷ್ಟ್ರ ಮಾತ ಕುರುಡನಾಗಿಯೇ ಉಳಿದ. ಪರಿಣಾಮ ತನ್ನವರೆಲ್ಲವನ್ನು ತನ್ನದೆಲ್ಲವನ್ನೂ ಕಳ್ಕೊಳ್ಬೇಕಾಯಿತು. ಬದುಕಿನಲ್ಲಿ ಮತ್ತೆಂದೂ ಅವನು ನೆಮ್ಮದಿಯನ್ನು ಪಡೆಯಲಿಲ್ಲ. ಆದರೆ ಪಾಂಡವರು ಕಳೆದದ್ದೆಲ್ಲವನ್ನೂ ಮತ್ತೆ ಪಡ್ಕೊಂಡು ನೆಮ್ಮದಿಯಿಂದ ಬದುಕಿದರು. ಎಲ್ಲಿ ಧರ್ಮ ಇದೆಯೋ ಅಲ್ಲಿ ಭಗವಂತ ಇದ್ದಾನೆ, ಕೃಷ್ಣ ಅವರ ಜೊತೆಗಿದ್ದ. ಹಾಗಾಗಿ ನಾವು ಧರ್ಮ ಮಾರ್ಗದಲ್ಲಿ ನಡಿಬೇಕು. ಇನ್ನೊಂದು, ಧಾರ್ಮಿಕ ವಿಚಾರ, ಜ್ಞಾನ ವಿಚಾರ ಎಲ್ಲೆಲ್ಲಿ ಸಿಗುತ್ತದೆ ಅದನ್ನೆಲ್ಲ ನೀವು ಸ್ವೀಕರಿಸಬೇಕು. ಒಂದು ಭಜನೆ ಆಗ ಹೇಳ್ತಿದ್ರು, ಆ ಭಜನೆಯನ್ನು ನೀವು ಕೇಳಿದರೆ ಸತ್ಸಂಗ. ಇಲ್ಲಿ ದೇವರ ಒಂದು ಪೂಜೆ ಆಗ್ತಾ ಇತ್ತು, ಭಗವಂತನಿಗೆ ಕೊಡಲೇಬೇಕು, ಕೊಡದಿದ್ದರೆ ಏನಾಗುತ್ತದೆ ಎಂಬುದರ ಜ್ಞಾನ ವಿಚಾರ ಅಲ್ಲಿ ಪೂಜೆಯಲ್ಲೂ ಸಿಗುತ್ತದೆ. ದೇವರುಗಳ ಈ ಮಹತ್ವದ ಈ ಪರ್ವಕಾಲ ತುಳುನಾಡಿನ ಸಂಸ್ಕೃತಿಯಿಂದ ಹಿಡಿದು ನಮ್ಮೆಲ್ಲರ ಜೀವನವನ್ನು ಬೆಳಗಿದಂತಹ ಒಂದು ಸಂಸ್ಕಾರಗಳು ಈ ದೈವಾರಾಧನೆ. ಹಾಗಾಗಿ ಇದೆಲ್ಲವೂ ನಿಮ್ಮ ಬದುಕಿಗೆ ಬೆಳಕು. ಇದನ್ನೆಲ್ಲ ಸ್ವೀಕರಿಸಬೇಕು. ಧೃತರಾಷ್ಟ್ರನಂತಾಗಬೇಡಿ, ಅರ್ಜುನಂತಾಗಬೇಕು ಎಂಬಂತಹ ಆಶಯವನ್ನು ನಿಮ್ಮ ಮುಂದೆ ವ್ಯಕ್ತಪಡಿಸ್ತಾ, ಒಳ್ಳೆಯ ಮೇರು ವ್ಯಕ್ತಿತ್ವದ ವ್ಯಕ್ತಿಗಳಿಂದ ಈ ಒಂದು ಕುಟುಂಬ ಒಳ್ಳೆಯ ರೀತಿಯಲ್ಲಿ ಬೆಳಗ್ತಾ ಉಂಟು, ಮಾದರಿಯಾಗಿದೆ. ಮುಂದಿನ ಬದುಕು ಇದೇ ರೀತಿ ಇಲ್ಲಿ ಕೇಂದ್ರೀಕರಿಸಿಕೊಂಡು ಈ ತರವಾಡಿನ ಈ ಪರ್ವದಲ್ಲಿ ಸಂಭ್ರಮವನ್ನು ಹೆಚ್ಚಿಸುವ ಜೊತೆಗೆ ನಿಮ್ಮ ಹೃದಯ ಶ್ರೀಮಂತಿಕೆಯೊಂದಿಗೆ ನೀವು ಬೆಳಗುವಂತಾಗಲಿ. ಹೆಜ್ಜೆ ಹೆಜ್ಜೆಗೂ ಇಲ್ಲಿನ ದೈವಗಳು ನಿಮ್ಮ ರಕ್ಷಾ ಕವಚವಾಗಿ ನಿಮ್ಮ ಜೀವನವನ್ನು ಬೆಳಗಿಸಿ. ಪರಮೇಶ್ವರಿ ದೇವರನ್ನ ಜೀರ್ಣೋದ್ಧಾರಾದ ಬಾರಿ ಪೊರ್ಲಾದ ಪ್ರತಿಷ್ಠೆ ಆಗಲಿ. ಅಂಜನೆ ಈ ಗ್ರಾಮದ ಧರ್ಮ ದೈವಗಳನ್ನ ಜೀರ್ಣೋದ್ಧಾರಾದ ಬಾರಿ ಪೊರ್ಲು ಪ್ರತಿಷ್ಠೆ ಆಗಲಿ. ಐದು ಬೊಕ್ಕ ಈ ಗ್ರಾಮದ ಮಾತ ಕುಟುಂಬದ ಇಲ್ಲದ ದೇವರನ್ನ ನಮ್ಮ ಮಲ್ತೊಂದಲ್ಲ. ಅಂಚನೆ ನಿಕ್ಲು ಮಿತ್ತಡ ಕುಟುಂಬಡು ಇಡೀ ಭಾರಿ ಸೋಕೊಡು ಭಾರಿ ವ್ಯವಸ್ಥಿತ ರೀತಿಯಲ್ಲಿ ಈ ದೈವಲೇನು ಪ್ರತಿಷ್ಠೆ ಮಾಡ್ತಿದ್ದಾರೆ. ಅಂಚನೆ ಈ ಮಾತೆರೆಗಳ ಅವು ನಿಕ್ಲಿಗೆ ಈ ಕುಟುಂಬಕ್ಕೂ ಎಡ್ಡ ಅವಾರ್ಡ್ ಗ್ರಾಮ ದೇವರನ್ನ ಗ್ರಾಮ ದೈವದ ಮಾತೆರ ನಿಕ್ಲಿಗೆ ಆಶೀರ್ವಾದ ದಿಕ್ಕಾಡು. ಇನಿ ನಿಕ್ಲು ಇನಿ ಸುಧಾಕರ್ಲ ಚಂದ್ರಾಸರ್ ಎಂಗ್ಲ ಮಿತ್ರರು ನೆಟ್ ಮಸ್ತ್ ನಿಕ್ಲಿನ ಮಾತ ಸದರ ಸೇರಿಸ ಒಂದು ಬಾಡಿ ಎಡ್ಡೆ ರೀತಿಯ ಮಸ್ತ್ ಅಗ್ಲ ಕೈ ಹಿಡಿದು ಪಾಡ್ತಂದಲ್ಲ ಎಡ್ಡೆ ಮಾತ್ರೆಗಳ ಸುಖ ದಿಕ್ಕಾಡು ಮಾತ್ರ ಎಡ್ಡೆ ಅವಾರ್ಡ್ ಪಂಡ್ಕೊಂಡು ದಿಸ್ಟಿಡು ಮಲ್ತದೆ. ಇನಿ ಒಂದು ಎಡ್ಡೆ ಕಾರ್ಯಕ್ರಮ ಬಂಡ ನಿಕ್ಲ ಸಂಸಾರೋಡು ಇತ್ತನ ಒಂದು ಎರಡು ವ್ಯಕ್ತಿಲೆಗ್ ಭಾರಿ ಒಂಜಿ ಮುಖ್ಯವಾಯಿನ ಭಾರಿ ಸಾಧಕರಗಳು ಅಕಲ ನಿನ್ನ ಓದಿನಾಗ ಅಂತ ನಿಂಗೆ ಪರಿಚಯ ಉಂಡು ಅವ್ರನ್ನ ಆಂಡಲ್ಲ ಇಂಥ ಒಂಜಿ ಆ ನಿಕ್ಲು ಈ ಕುಟುಂಬಡು ತೊಯ್ಪವನಂಚಿನ ಆ ಒಂಜಿ ಬೇಳೆ ಎಡ್ಡೆ ಮಂತದಾರು ನಾನಾತ ನಿಕ್ಲು ಎಡ್ಡೆಡ್ಡೆ ಬೇಳೆ ನನ್ನ ದುಂಬದ ತಿನ್ನೋಟು ಮಲ್ಪೋಡು.
ಕಾಲಾದಿದ ಮಹಾಪರ್ವ ಕಾಲದ ಹೊರ್ತುಡು ಕುಟುಂಬದ ಬಾಲ್ಯರು ಗರಿಷ್ಠಗಳು ತುಂಬುದಿ ಒಂದು ಅಪ್ಪೆ ಕಲ್ಲುಟ್ಟಿ ಪರಮಾತ್ಮ ಪಂಜುರ್ಲೆ ಪರಮೂರ್ತಿ ಅಪ್ಪೆ ಮಂತ್ರ ದೇವತೆ ವರಮೂರ್ತಿ ವಸ್ತೆ ಪಂಜುರ್ಲ ಅಪ್ಪೆ ಕಲ್ಲುಟ್ಟಿ ಪರಮಾತ್ಮ ಮುಂದಾಯದಾರ ಅಪ್ಪೆ ಲೆಕ್ಕೇಶ್ವರಿ ಜಾಲಗರ ಸಾರ್ಲಪಟ್ಟ ಸ್ವಾಮಿ ಕೊರಗಜ್ಜ ಮಂತ್ರ ಪ್ರಾರ್ಥನೆ ದುಂಬಾದು ಆ ಮಾಗಣದ ಮಹಾಪ್ರಭು ಆರುದ್ರ ಪಾದ ಕ್ಷೇತ್ರ ಸ್ವಾಮಿ ಸೋಮನಾಥೇಶ್ವರ ದೇವರನ ಪಾದಾರವಿಂದವು ಅಡ್ಡಬೂರೊಂದು ಗ್ರಾಮದಪ್ಪೆ ದುರ್ಗಾ ಪರಮೇಶ್ವರನ ಪಾದಚರಣೆಗೂ ತರೆ ತಗ್ಗ ಒಂದು ಗ್ರಾಮಾಧಿಕಾರದ ಬೋಲ್ನಾಡ ದತ್ತಿನ ತುಂಬುದೇ ಒಂದು ಆ ಸ್ಥಳ ಜಾಗದ ಸರ್ವಶಕ್ತಿಗಳಿಗೆ ತರೆ ತಗ್ಗ ಒಂದು ಕುಟುಂಬದ ಕುಲನಾಗ ದೇವರನ್ನು ತುಂಬುದೇ ಒಂದು ಹೆಮ್ಮಲದ ನಾಗಬೆಮ್ಮೆರನ್ನು ತುಂಬುದಿ ಒಂದು ಎನ್ಮೂರ ಬೈದರ್ಲಿಗೆ ಶರಣ ಒಂದು ಮಣ್ಣಿಗೆ ಸೇರಿದ ಪೂರ್ವ ಹಿರಿಯಾಗಲಿ ತುಂಬುದಿ ಒಂದು ಸಂಸಾರದ ಸರ್ವಶಕ್ತಿಗಳ ಮಂತ್ರಿನ ಭಕ್ತಿದ ಪ್ರಾರ್ಥನೆ ಅಪ್ಪೆರೆ ತದರ ನಿಖಲ ಅನುಗ್ರಹ ಪ್ರಕಾರವಾದ ನಿಗುಲುಗೊರ್ನ ಗೋಚಾರ ಪ್ರಕಾರವಾಗದ ಈ ಸ್ಥಳ ಸಾನ್ನಿಧ್ಯಡು ಬಡಬಡ ವ್ಯವಸ್ಥೆ ನಿಖಲ ನಿರ್ಮಾಣ ಮಂತ್ರದ ಈ ಮಹಾಪರ್ವ ಕಾಲದ ಬೊಟ್ಟುಡು ಸೇವೆನು ಸಂದೈತ ಮಂತೊಂಡಪ್ಪೆರೆ ಸಂದೈತ ಮಂತಿಂಚಿನ ಸೇವೆನು ಮಾಯು ಸಂತೋಷ ಸ್ವೀಕಾರ ಮಂತೊಂದು ನನ್ನ ಸಂಧ್ಯಾಕಾಲದ ಬೊಟ್ಟೊಡಪಿನ ನಿಖಲ ನಿಜ ರೂಪ ದರ್ಶನದ ಮಾಮಲ್ಲ ಸೇವೆನು ಆ 14 ಕಳೆ ದಿಂಜಿದು ಮುಜುಮುಖಾಲುಗಳಿಗೆ ಮತ್ತೊಂದು ಇಡೀ ಸಂಸಾರವು ಅಭಯದ ನುಡಿ ಮುತ್ತಲು ಕೊರ್ದು ಆ ಭೂಗಂಧ ಪ್ರಸಾದನ ಪಟ್ಟೊಂದು ಇಡೀ ಸಂಸಾರ ಸುಖ ಸಂತೋಷಡು ಮೆರೆಪುಲಕ್ಕ ಸೂರ್ಯಚಂದ್ರ ಕಾಲ ಮುಟ್ಟಲ ಈ ಮಿತ್ತರದ ಮಣ್ಣು ಕೊರತೆ ಬರಂದಿಲ್ಲಕ ಇಡೀ ಸಂಸಾರ ವೈಭವಡು ಮೆರೆವೊಂದುಂಡಿಗೆ ಧರ್ಮ ದೈವಲ್ಲ ಸಾನ್ನಿಧ್ಯ ಬೆಳಗೊಂದು ನಡಪಾದು ಕೊರಲೇಕೊಂಡು ಭಕ್ತಿದ ಪ್ರಾರ್ಥನೆ ಅಪ್ಪರೆ ಇನ್ನು ಈಗಲಿ ವಂಜಿತರನ್ನ ಪತ್ತು ತೆರಿಯ ನಂಚಿನ ತಪ್ಪಿತ್ತ ನೀವು ತಪ್ಪು ಮಾಪು ಕೊಡ್ದು ಇಂಥ ಮಹಾಮಾಲ ಸೇವೆ ಸಂತೋಷಡು ಸ್ವೀಕಾರ ಮಂತೊಲ್ಲಪ್ಪರೆ ಪಂಪಿನ ಪ್ರಾರ್ಥನೆ ಅಪ್ಪರೆ ಈ ಒಂದು ಪ್ರಾರ್ಥನೆ ಅಪ್ಪ ಇದು ಸಂಸಾರದ ಹಿರಿಯಬಾರದ ಪ್ರಾರ್ಥನೆ ತೆರೆಯೋದು ನನ್ನ ಮಾತಾ ಸೇವೆಗಳಿಗೆ ಅನುಕೂಲ ಹನುಮಂತ ಕೊರಲೆ ಬಂದ ಭಕ್ತಿದ ಪ್ರಾರ್ಥನೆ ಅಪ್ಪೆಗಳೊಟ್ಟಿ ಪರಮಾತ್ಮ ಬಂದಿರಲಿ.